ಗಿರ್ನೊಟ್ಟಿಗೆ ಸೇರ್ನುಂದಾಂಡ ಇತ್ತೆ ಟಿಲ್ಲರ್ ಅಂಡ ಓಕೆ ಒಂಜೊಳ್ಳಿ ಇರ್ಮಿನಿ ಎರ್ಲೇನ್ ಮಿನಿ ದಪ್ಪರ ಕೊರಿಯರಂದಾಂಡ ಎಂಕ ಒರಲ್ ಬಾಡ್ರೆ ರಾಬುಜಿ ಆಯ್ತು ಐಕಾರ್ ಮ್ಯೂಸಿಕ್ ಇಡು ಒರಲ್ ಬಾಡ್ವೇರು ಅವು ಹಿಂದಿ ಪದ್ಯದವರ ಕಡಿಪಿಸಿ ಉಂಟಾರ ಓ ಅಂಚೆ ಪುರ ಎರ್ಲೆಲ್ಲ ಎಡ್ಡೆ ಇಯರ್ಫೋನ್ ಬರ್ದಿಂದ ಇರುಲ್ಲ ಬೀಸ ಪೋಪ ಎಡ್ಡೆ ಸಾಗುಂಡ ನಿನ್ನ ಹೆಂಗ್ ತೋಜುಂದು ಬೆನ್ನಿ ನಿಲ್ಲ ಟೆಸ್ಟ್ ಬೆನ್ನಿ ಆಪುಣ ಅಂತ ನಿನ್ನ ಕೆಲವು ಈ ಮ್ಯೂಸಿಕ್ ಮಾಡ್ತು ಬೆನ್ನಿ ಮಾಡ್ಕೊಂಡು ಇನ್ನಾರ್ದೇ ಶುರು ಆಪುಣ ಅಂತ ಒಂದು ಮಿನಿಟ್ ಒಂದು ಫೋನ್ ಬರೋದುಂಡು ಅಗಲದಲ್ಲ ಐಡಿಯಾ ಅಂತ ಗಂಗ ಹಲೋ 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 ಕೇನುನೆ ಕೇನು ಏರ್ ಬಲ್ಲೆ ನಮಸ್ಕಾರ ನಮಸ್ಕಾರ ಯಾನ್ ಬೆಂಗಳೂರು ಶಿವಸಾಲೆ ಏನ್ ಪಾತಿರ್ನು ಓ ಶಿವಸಾಲೆ ನಮಸ್ಕಾರ ಎಂಪ್ಲೊಂಜಿ ಬಾರಿ ಪ್ರಾಬ್ಲಮ್ ಇಲ್ಲರ ಗೊತ್ತಾಗ್ಬಿಡು ಸಂದೀಪ್ ಶೆಟ್ರೆ ಒಂಜಿ ಬಾರಿ ಪ್ರಾಬ್ಲಮ್ ಇಲ್ಲರ ಇರ್ನ ಪ್ರಾಬ್ಲಮ್ ಎಂಚಿನ ಒಂಜಿ ಸಾಲ್ವ್ ಮಾಡ್ಕೊಡತ್ತೆ ಖಂಡಿತ ಅದನ್ನ ಒಂಜಿ ಬಿಸ್ನೆಸ್ ಇತ್ತೆ ಎಂಚಿನ ಮಲ್ಪಕಂದಿಲ್ಲ ಯಾನ್ ಬೆನ್ಪಿನಿ ಬೆನ್ಪಿನಿ ಎಡ್ಡೆ ತೋಜುಂಡೀರು ಅದು ಯಾನ್ ಐಕ್ಯ ಬೈದಿನಿ ಈ ಮೇರ್ ಪನ್ಪೇರ್ ಪುರ ಯಾನ್ ಅಲ್ಲಿ ಬೆನ್ನಿಡ್ ಅಂಚ ಮಲ್ದ ಇಂಚ ಮಲ್ದ ಬಾರಿ ಪುದರ್ ಉಂಡು ಮೇರೆ ಐಕ್ಯ ಮೇರ್ನೊಟ್ಟು ಬೆನ್ನಿ ಬೆನ್ಕಂದು ಬೈದಿನಿತ್ತೆ ಅಂದ್ ಈ ಮಣ್ಣಿನ ಮಗೆ ಆವಡು ಎನ್ನ ಲೆಕ್ಕಟ್ಲಿ ಈ ಮಣ್ಣಿನ ಮಗೆ ಆವಡು ಅನ್ನ ತೂರಲ್ಲ ಅಂಚನೆಲ್ಲ ಇರ್ತಲ್ಲ ಯಾನ್ಲ ಫನ್ ನವಿ ಅವೆ ಆವಡು ಮಾ ದೇವ್ ಬೊಕ್ಕ ಈರು ಇತ್ತೆ ಬೆನ್ನಿ ಬೆನ್ಪರ್ ಬಂದ ಈರು ಟ್ರ್ಯಾಕ್ಟರ್ ಟಿಲ್ಲರ್ ಯೂಸ್ ಮಲ್ಪುವಾರ ಎರುಕುಲೇನ್ ಯೂಸ್ ಮಲ್ಪುವಾರ ಎಂಚ ಪ್ಲಾನ್ ಬರ್ತಾರೆ ಅವು ಎರ್ಲೆಡ ಪಾತಿರ್ದು ಡಿಸೈಡ್ ಮಲ್ಬೋಡಾಪು ಇತ್ತ ಟಿಲ್ಲರ್ ಟ್ರಾಕ್ಟರ್ ಅಂಡ ಹೆಂಗ್ ಗೊತ್ತು ವಿಮಾನದನ್ನೇ ಒಂಚೂರು ಎಲ್ಲೇ ಮಟ್ಟದ ಆಯ್ತಾ ಮೆಗ್ಗಿ ಅಂತ ಬನ್ನೋಲ್ಲ ಈ ಎರ್ಲು ಬುರ ಐತಾತಿಗೆ ಪೋಪುನೆ ಎತ್ತನೆ ಬೆತ್ತಡಿ ಪೋಪುನೆ ಪ್ರಾಬ್ಲಮ್ ಇಜ್ಜಿ ಬೊಕ್ಕ ಆ ಲಾಕ್ ಡೌನ್ ಮುಗ್ಯಾನ ಮುಟ್ಟ ಒಂಜಿ ಎರ್ಲು ಕೊಡ್ತಿದ್ದೆ ಬನ್ನಂಗ ಡಿಸ್ಟೆನ್ಸ್ ಮೇಂಟೈನ್ ಮಲ್ಪೋಡದ್ದೆ ಇದು ಒಂಜೆರಡು ತಪ್ಪುಗ ಮೆನ್ಪತ್ತೊಂದು ಯಾನ್ ಬೆನ್ನಿ ಮಲ್ಪೋಡ್ಸಿವನ್ನ ಅಯ್ಯ ಮರ ಫ್ಯಾಕ್ಟ್ರಿ ಪೂರತ್ತೆ 50% ಜನ ಕಾಂಡ ಬರ್ರೆ 50% ಬಯ್ಯ ಬರ್ರೆ ದಪ್ಪನಲ್ಲ ಒಂಜೇರು ಕಾಂಡ ತಪ್ಪುಗ ಕೊಂಜೇರು ಬಯ್ಯ ತಪ್ಪುಗ ಒಂಜಿ ಶಿವಣ್ಣ ಅತ್ತೆ ಕೊಂಚ ಎಂಚಿನ ಬನ್ನಾಗ ಇದಕ್ಕೆ ಟ್ರ್ಯಾಕ್ಟರ್ ಟಿಲ್ಲರ್ ಇತ್ತೆ ಬಾರಿ ಬಂಗ ಇರಕ್ಕೆ ದೇಪನ್ನ ಇತ್ತೆ ಪೆಟ್ರೋಲ್ ಡೀಸೆಲ್ ದ ರೇಟ್ ಜಾಸ್ತಿ ಆತನತೆ ಅಂದೆ ಅವನ್ನ ಕೆಲವರು ಕಾರ್ ಪುರ ಮನ್ಪಂದೆ ಕುಲ್ದುಪ್ಪುನತೆ ಆಯ್ತಾ ಗಿತ್ತು ಮಾಡ್ಗ ಅಂದೆ ಅತ್ತ ಐದು ಕುಡಂಜಿ ಬಿಸ್ನೆಸ್ ಮಲ್ಪುಗ ಓ ಒಂಜಿ ಪಂಡದ ಬಿಸ್ನೆಸ್ ಮಲ್ತಂದೆ ಎಂಚ ಕೊರೋನಾ ಬತ್ತಿಂಡ ತೆಮ್ಮಲ್ ಹತ್ತಿಂಡ ಎದುರ್ದೆ ಹೋಪಿ ಪಂಡ್ ದೀನ ಎಲ್ಲ ಗೆತ್ನೆಲ್ಲ ಅಲಕ ಪೂರ ಒಟ್ಟು ಹೋಪಿರು ಫಂಡ್ ಕಟ್ಟೊಡತಿ ಫಂಡ್ ಕಟ್ಟು ಜರಿತೀರಲ್ಲ ಅದು ಜಾಸ್ತಿ ಬರ್ಚಂಜಿ 4 ಲಕ್ಷ ಬಾರ್ದು ಒಂಜಿ ಪಂಡದ ಬಿಸ್ನೆಸ್ ಶುರು ಮಲ್ಪನೆ ಇತ್ತೆ ಅರೆಗ್ ನಮ್ಮ ಐತಾರ್ದ ಅಲ್ಲ 2 ಗಂಟೆ ನೆಟ್ಟು ಕುಲ್ನ ತೋರಾಬ್ ಜರೆ ದಾದಾಂಡಲ ಒಂಜಿ ಬೇಕದಲ್ಲ ಐಡಿಯಾ ತನ್ನ ಒಂಜಿ ಸಿವರ ದಯಮಂತು ಫೋನ್ ಮಲ್ತು ಬನ್ನೋಡು ಬಾರಿ ಒಂಜಿ ಖಂಡಿತ ಯಾನ್ ಯೋಚನೆ ಮಲ್ಪೆ ನೀವು ಬೊಕ್ಕಮಟ ಒಲ್ಲರತ ಸ್ಟುಡಿಯೋ ಇಟ್ಕೊರತೆ ಖಂಡಿತ ಅಲ್ಲ ಯಾನುಲ್ಲ ಈರೆಂಕಿತ್ತೆ ಒಂಜಾನೊಂಜಿ ಶಾರ್ಟ್ ಕಟ್ ನೆಟ್ಟು ಒಂಜಿ ಶಾರ್ಟ್ ಕಟ್ ಎತ್ತನ ಬನ್ಲಿ ಇದಿನ ಹೊಸದಲ್ಲ ಐಡಿಯಾ ಎತ್ತನ ಬನ್ಲಿ ಗೆತ್ತೊನ್ನಿ ಓಕೆ ತೂಕ ಆಯ್ತೆ ಈ ನಲ್ಪ ಬಂದಾಗ ಆರತ್ತೆ ಬಂಡೆ ಪೆಟ್ರೋಲ್ ಡೀಸೆಲ್ ಜಾಸ್ತಿ ಆತಂದೆ ಈ ಇತ್ತೆ ಮಂಡೆ ಖರ್ಚು ಮಲ್ಪಾಯ್ ಟಿಲ್ಲರ್ ವಿಮಾನ ಕಟ್ಟದು ಒಯ್ಪುಗ ಅಂತ ಇರಾಗ ಪ್ರತಿ ಒಂಜಕ್ಕೆ ಎನ್ನ ವಿಮಾನನೇ ಬೋಡ ಮಾರ ಅಲ್ಲಿ ಬಜ್ಜೆಗೆ ಎಣ್ಣೆ ಬಿಟ್ರಲ್ಲ ವಿಮಾನ ಬಂಡರ್ ನೇಜಿ ಬಾಡ್ರಲ್ಲ ವಿಮಾನ ಬಂಡರ್ ಎನ್ನ ವಿಮಾನ ನಾತ ಕಂಚಿಕರನ್ನ ಏನಂದೆ ಗೊತ್ತಾಬ್ಜೆಂಕು ಬೇತದಲ್ಲ ಏನ ಗೊತ್ತುಂಡೆ ಕೊರೋನಾ ಸೊ ಆ ಒಂದು ಪರ್ಟಿಕ್ಯುಲರ್ ಸೀಕ್ ನಮ್ಮ ಮಾಸ್ಕ್ ಸ್ಯಾನಿಟೈಸರ್ ಅಂಚಿನ ಪುರ ಒಂಜಿ ದಾದಲ್ ಒಂಜಿ ಮಲ್ತುಂಡ ನಮ್ಮ ಕೆಟ್ಟ ಬಿಸ್ನೆಸ್ ಎನ್ನಲೆ ಕೊಡವೆ ಎನ್ನಲೆ ಕೊಡು ಎನ್ನ ಮಂಡಿ ಇಡುದಿಲ್ಲ ಅದು ಇರ್ನ ಮಂಡಿ ಇಡ್ತಿನ ಕೇನುಡಿ ದೇವನ 4 ಎನ್ನನೆ ಬಾತೆ ಈ ಮಾಸ್ಕ್ ಪುರ ಈ ಕುಂಟುದ ಮಾರೊಂದಿಲ್ಲ ಅಂದ ಕುಂಟುದನೆ ಮಾಸ್ಕ್ ಬಗ್ಗೆ ನಾನು ನಮ್ಮಲ್ಲಿ ಅಲ್ಲಿದಾಗಲ್ಲ ಮರ್ಯಾದೆ ಎನ್ನಂದ ಜನ್ನ ಮಂಡಿ ಇಡ್ಬೋದು ಈ ಮಾಸ್ಕ್ ದ ಬದಲಿಗೆ ನಮ್ಮ ತೇವ್ದೇರೆ ಕೊಂಚ ಭಾರತ ಬದಲು ಕಾಟುದು ಅವೇನೊಂಜಿ ಮಾಸ್ಕ್ ಮಂತ ನೆಂಚ ಎಂಚ ದೇವ್ದಿರೇನು ಮೋನೆ ಕಟ್ಟಂಡ ಬುಕೊಂಜಿ ಪ್ಯಾಕೆಟ್ ಸಪಟ್ ಲೋಸನ್ ಲಗೆತನು ಹೋಯ್ಕೋ ಬುಕ ಮೋನೆ ಪುಡ ಕಿರ್ಮುಜೆ ಒಟ್ಟಾರ ಮಾತೆ ನೀನು ಅಂಜೆ ತಪ್ಪು ಪೂರ ಕಟ್ಟೊಂದು ತಿರ್ಗರಿನ ಕಾಡು ಮನುಷ್ಯರ ಮಾರ ಏಡ ಮನುಷ್ಯರ ಏಡ ಅವ ಬೊಕ ದಾದ ಮಲ್ಪು ಜನಕುಲೇ ಫೋನ್ ಹೊಡುತ್ತೆ ದಾದಾಂಡ ಲೊಮ್ಮೆ ಕೊಂಚಿ ಎಂಕಲ ಬೆನ್ನಿ ಬೆನ್ರೆಜ್ಜಿಗೆ ಸ್ವಾಟ್ ಕಟ್ಟದ ಐತೆತ್ತನ ಜನಕುಲೇ ಫೋನ್ ಮಲ್ಪು ಅಗಡನೆ ಮಾಡು ಈ ದಾದ ಮಲ್ಪ ಮಾರಿದ್ದೆ ದನಿ ನಮ್ಮ ಗುಜ್ಜದ ಅಪ್ಪಳ ಮಲ್ತನೆ ಎಂಚ ಒಂಜಿನ ದಿನ ಅಪ್ಪಲ ಅಡೇಗೆ ಒಂದೆಟ್ಟು ಉರುಂಡೆ ಮಲ್ತಿಲ್ಲ ಒಂಜಿ ಕಾಲ್ ಬರುಂಡು ಅಗಳ ಒಂಜಿ ಕೇನ್ ಅಗಲ ದಾಲತ್ತನ ಬೊಕ್ಕ ಆಜಿನ ಅಪ್ಪಲ ಹಲೋ ಓ ಶೆಟ್ರೆ ಓ ಐಲರ್ ಗೊತ್ತದಾರತೆ ಏರ ನಂದು ಅತಿ ಓ ಆ ಪೈಲಟ್ ಉಳ್ಳತೆ ಅಂದು ಆ ಪೈಲಟ್ ಗೊಂಜಿ ಬೇಲೆನ್ ಬೊಕ್ಕ ಈ ಸ್ಯಾಂಕ್ರಿ ಇಲ್ಲಲ್ಲ ಬೇಲೆದಲ್ಲ ಇಲ್ಲದ ಬೇಲೆದ ಅಂದು ಅಲ್ಲಿ ಕಲಲಂ ಕೊಯ್ಯಾರೆ ಪಾಡಿ ಅವು ಒಬ್ಬ ಐತೆ ಬೇರೆ ಕಲಲಂ ಕೊಯ್ಪಿನ ಕಲಲಂಲ ನೀರ್ ದೋಸೆ ಅಲ್ಲ ಬಾರ್ಸೋಕ ಐಡಿಯಾ ಇತ್ತೆ ಏತುಂಡಿಯ ಕಿಲೋಕು
ಒಂಜಿ ಕಿಲೋಕ್ ಒಂಜಿ 80 ರೂಪಾಯಿ ಬಂದ್ಪೇರಿ 80 ತೊಂದರೆ 450 ತೊಂದರೆ 4 ಸೇರ್ ಬೆಜ್ಜಿ 450 ಬೇತೆ ಬೇತೆ ಎಂಕಲೆ ಮೇಗದಲ್ಲ ಆಪನತ್ತಂಡ ಬಲ್ನೆ ಬೇತದಾದೆ ಗೊತ್ತುಂಡೆ ಆಯ್ತಾ ಇಮನ ಎಂತ ನಿಕಲ ಉಂಟುದನ ಅದೇ ಆಯ್ತಾ ಪೂರ ಸೀಟ್ ಕದೆ ಬುಲೆ ಕರೆಕ್ಟ್ ಅದೇತದ ನಿಕುಲು ತರಕಾರಿ ಮಾರ್ಲೆಂಚ ತರಕಾರಿ ಅಂದೆ ತರಕಾರಿ ಮಾರು ನೋಡು ಅಂದಾನೆ ಮರತ ಮಿತ್ತೊಂದು ಒಂದು ಗೆತೊನ್ನ ಅದು ತಾರ ಇಡೊಂದು ಒಂದು ಗೆತೊನ್ನ ಇಲ್ಲಿ ಆತ ಖಂಡಿತ ಗ್ಲಾಸ್ ಪೂರ ದರ್ಪುಲೆ ದರ್ತದ ಒಂದು ಸೈಬಾರ್ ದೋಪಾಡು ಸೂಪರ್ ಮಾರ್ಕೆಟ್ ಅಲ್ಲಕ ಅದಿರಿ ಎದುರುತ್ತನ್ನ ಮಾರ ಯಾನಿರ್ನ ಕಾರಕ್ಕೆ ಬರುದು ಗ್ಲಾಸ್ ದರ್ಪಲೆ ಅವು ದರ್ಪಲೆ ಉಂದು ದರ್ಪಲೆ ಮನ್ಪಾರ ಮಾರ ಏರಂದು ಇದು ಪ್ರವೀಣ್ ಕೊಡಕಲ್ ಯಾನ್ ಎಣ್ಣೆ ಸಾಂಕ್ರಿನ ಪುದರ್ ಬನ್ನನೇ ಎಣ್ಣೆ ಒಂದು ಟಚ್ಚಿದನೆ ಜನ ಅಂದ ಕೆಟ್ರೆ ಒಕ್ಕ ಸಾಯಂಕಾಲಿಗೆ ಉಂಡತೆ ಆಲ್ ಟಿಕ್ ಟಾಕ್ ಕೆಲವು ತೂತೆ ಮಂತಿದಿನ ಕಂಡದ ಬರಿಟ್ಟು ನಡುಟ್ಟು ಕೆಸಡು ಅಂತ ಒಂದು ಪೂರ ಟಿಕ್ ಟಾಕ್ ಅಲ್ಲ ಆ ಕೆಸರು ಪೂರ ಮೈಕ್ ತೊಡೆತ ಒಂದು ಪೂರ ಟಿಕ್ ಟಾಕ್ ಅಲ್ಲ ಮರ್ನಾಡು 100 ರೂಪಾಯಿ ರಿಚಾರ್ಜ್ ಇಲ್ಲ ಒಂದೆಲ್ಲ ಓ ದೇವ 100 ರೂಪಾಯಿ ರಿಚಾರ್ಜ್ ಮಾಡ್ದಾರ ಟಿಕ್ ಟಾಕ್ ಬಂದಾಯ್ನ ಕೀ ನಮ್ಮನೆ ಬುಲ್ಪುನು ಟ್ರೈನರ್ ಬೇಕದಾಲ ಇರ್ನದಲ್ಲ ಐಡಿಯಾ ಬೇಗುಂಜಿ ಆಪುನ ಒಂಜಿ ದಾಲ ಬೇಲಂಡ ಇರ್ದ ಬೇತಂಡೆ ಒಂಜುಂಡು ದಾತೆ ಗೊತ್ತುಂಡೆ ಇತ್ತ ಪೈಲಟ್ ಈರ್ಲ ಸೇರ್ದು ಬಯ್ಯದ ಬೊರ್ತು ಉಂಡತೆ ಒಂದು ಉಬರ್ ಗುದ್ದರೆ ಬೊಂಡೆ ಇಂಚ ಇಲ್ದ ಪರತ್ ಗ್ಯಾಸ್ ಲೈಟ್ ಉಂಡ ಬೊಕ ಎಂಜಿ ಉಬ್ಬೆರ್ ಉಮ್ಯಾನ್ ಬತ್ತೊಂದು ಮಿ ಬೆನ್ನಿದೇಕಿ ಬಂಗ ಬರ್ದು ಮಿ ರಾತ್ರಿ ಒಡೆ ಉಬ್ಬರ್ ಗುದ್ದರೆ ಒಬ್ಬ ಅದ್ಯಾನ್ ಉಬ್ಬರ್ ಗುದ್ದರೆ ಬರ್ಪೆ ಮಾರ ಜಂಜಿಲ್ಲ ನಿಗುಲ್ ಪಾತೆರ್ದು ಕಾಂಡ ತಿಕ್ಕುನ ವಾಸ್ತವಲ್ ಬುಡಿ ರಾತ್ರಿ ವರಾಬುಜಿ ಅಲೆ ಪಗೆಲ್ಗೆ ಓಲ್ಲ ಮಿನಿ ಓಲ್ಲ ಮೀಟಿಂಗ್ ಪಾಯಿಂಟ್ ಇಂದ ಬಂದ್ಲೆ ಅಲ್ಪ ತಿಕ್ಕೊಂಡು ಕುಲ್ದು ಪಾತೆರ್ದು ಪಾತೆರ್ದು ಪನ್ಕ ಬೊಕ್ಕೊಂಡ ತೆರೆಗೆ ಆರುಲ್ಲ ಇರ್ದೆ ಸರತನ್ನಿ ಮ್ಯೂಸಿಕ್ ದಾರತೆ ಅವು ದಪ್ಪನ ಹೊರಪುರ ಮಾಡುವ ಆ ಮ್ಯೂಸಿಕ್ ಬಾಡರತೆ ಯಾನ್ ಪನ್ಪಿನ ಅದೇ ಕೊಂಚ ಎಂಡೊಂಜಿ ಸ್ಕೀಮ್ ಉಂಡೆ ಸೇರ್ನಂಡೆ ಸೇರದು 700 ರೂಪಾಯಿ ಕಟ್ಟಾರ 10 ಜನ ಅಂತಾರ ಎಡ್ಡಂಡು ಜನ ಸೇರದ್ ಬರ್ಬೆ ಟೆನ್ಷನ್ ಮಲ್ಪಡ್ ಜಾವೆ ಅವು ಎಡ್ಡ ಬಿಸ್ನೆಸ್ ಇತ್ತೆ ಅವೇ ದಾಲ ಒಂದು ಕಮಿಷನ್ ಬೇರೆ ಕಡೆ ಮಟ್ಟ ಇತ್ತಾರ ಭಾರಿ ಉಪಕಾರ ನಾ ಒಂದು ಪನ್ನೆಲ್ಲ ಒಂಜಿ ಬೋರ್ಡ್ ಹಾಕೊಂಡು ಎಡ್ಡೆ ವಿಷಯ ಒಂದು ಈನವನ್ನಿದೆ ಆ ಮುಂದು ಆ ಅಪ್ಪಲ ಮಲ್ಪುಗ ನಾನು ಗುಜ್ಜೆ ಅಲ್ಲ ಅಪ್ಪಲ ಮಲ್ಪೊಲಿ ಅಪ್ಪಲದ ಎಡ್ಡೆ ಬಿಸ್ನೆಸ್ ನಿಜವಾದ ಅಪ್ಪಲತ್ತೆ ಮಲ್ತದ್ದು ಗುಜ್ಜದ ಅಪ್ಪಲ ಮಲ್ತದ್ದು ನಮ್ಮ ಮಾರ್ನೊಂದು ಎಡ್ಡೆ ಯೋಚನೆ ಕಿರಂಗದಲ್ಲ ಮಲ್ಪೊಲಿ ಬಟಾಟೆದಲ್ಲ ಅಣ್ಣ ಒಂಜಿ ಎಂಗತ್ತೆ ಅವಿನತ್ತೆ ಆ ಒತ್ತು ನೀರು ಅವಿನ ನುಂಗಾವ್ ನೀರು ಅವೇ ಮಂಡೆ ನಿಗಲಿಗೆ ಓದ್ತಾರೆ ಬಂಗ ಈರಿತ್ತೆ ಒಂಜಿ ಮಲ್ಲ ಉರುಂಡೆ ಮಲ್ತದೆ ಅಡಿಟ್ ಒಂಜಿ ಬಟ್ಟಲ್ ದೀಪು ಒಂಜಿ ಉರುಂಡೆ ದೀಪು ಮಿತ್ತೊಂಜಿ ಬಟ್ಟಲ್ ಉಲ್ಟ ದೀಪು ಮಿತ್ತಿ ಬೊಡ್ಜೇನು ಕುಲ್ಲ ಈತ್ ಮಲ್ಲ ಜೀವ ಐತೆ ಮಿತ್ತು ಕುಲ್ಡ್ರೆಜ್ಜಿ ಮಲ್ಲ ತಡ್ಪದ ಆತ್ ಮಲ್ಲ ಅಪ್ಪಲಾಪು ಅವು ಈರು ಮೋಸ್ಟ್ಲಿ ಯಾನ್ ಎಣ್ಣೆ ದಾನೀರಿಡೆ ವೈದ್ಯರ ನುಂಗಾರ ಮಂಡೆಚದೇಗ ಇದು ಎಂತೂ ಇರ್ ಬಂಡ ರಾಡೇಕೋನು ಇಡೇಕೋನು ಒಂದು ವಿಮಾನ ಗಾಲಿ ಉಂಡು ಆ ಪೂರ ಅಪ್ಪಲನು ವಿಮಾನದ ಮಿತ್ತು ಪಾಡ್ನು ಫುಲ್ ಮಿತ್ತು ಪಾಡ್ದು ಯಾನ್ ಆಜಿಡ್ದು ಯಾನ್ ವಿಮಾನ ಒಂದು ಸೀದೆ ಮಿತ್ತುಕೊಂಡಪ್ಪು ಮಿತ್ತುಕೊಂಡು ಸೂರ್ಯನ ಸೈಡ್ಗೆ ಸೂರ್ಯ ಮೂಲಂಡ ಟಚ್ ಆದೆ ಕೊನಪ್ಪು ನಿಂಚ ಪೂರ ಕಾಯದು ರೆಡಿ ಆಯ್ಬೇಕನೆ ಪ್ಯಾಕ್ ಮಂತಿಲ್ಲಾಕಂತ ಕೊರ್ಪೆಟ್ಟಿಗಲೆ ಕಕ್ಕೆಲ್ ಬತ್ತಂಡ ಇನ್ನ ಕಕ್ಕಿಲ್ಲ ಇನ್ನು ಅಲೇನೂರು ಸುರ್ದಿಂಚಿ ಅನ್ನ ಬಿರೋಡಿ ಇಲ್ಲ ಮಾರ್ರೆ ಅದು ಮೂಲ ಬೊಜ್ಜದು ಅಲ್ಲ ಮನಸ್ಸು ಬಿದ್ದಿತ್ತು ಕಕ್ಕೆಲ್ಲ ಅಲ್ಪ ಬರ್ರ ಗಡಿ ಬರ್ರ ಅಪ್ಪಲ ನಿಕ್ಕೊಂಜಿ ಬೇರ ಅಪ್ಪಲ ನನ್ನ ಸಾಂಕ್ರಿ ಅಪ್ಪಲ ಅದ್ಮೆ ಫೇಸ್ಬುಕ್ ದಾಲ ಅಂದ್ರೆ ಏನೊಂದು ದಾಲ ಬೇಲೆದ ಐಡಿಯಾ ಕೊಡ್ತಾರ ಅಂದೊಂದು ತೂಲ ಮಾರೆ ಸಾರ ಜನ ತೂ ಒಂದುಲ್ಲೇ ಅಂಡ ಓರಿ ಬೇಲೆದ ಐಡಿಯಾ ಕೊಡ್ತಿಜೆ ಇಟ್ಟಿಜಿ ಬೇಲೆದ ಐಡಿಯಾ ಇಜ್ಜಿ ಒಂಜಿ ಸೂಪರ್ ಒಂದುಲ್ಲೇ ಅಲ್ಲ ಕುಡಂಜಿ ಏನಾ ಫೋನ್ ಮಾಡ್ತೊಂದಿಲ್ಲ ರಗಡದಲ್ಲ ಉಂಟು ಹಲೋ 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 ನಮಸ್ಕಾರ ಏರ್ ಬಾತಿಯರ್ನು ಒಲ್ತು ಬಾತಿಯರ್ನು ಕಕ್ಕಂಜಡ್ಡು ವಸಂತ್ ಬಂದು ನಮಸ್ಕಾರ ಒಂದು ನಮಸ್ಕಾರ ಹೆಂಗ್ನ ಒಂಜಿ ವಸಂತರ ಮಗಳು 3/4 ಗಂಟೆ ಇರ್ತೀನಿ ತರತಿರೊಂದು ಉಲ್ಲೇರ್ ಗೀನ ಬೇರೆ ಬಂದ ಒಂಜಿ ಆಗ ಮೇರೆ ಕೊಂಚ ಐಡಿಯಾ ತನ್ನ ಪನ್ಲೆ ಬೇರೆ ವಸಂತರ ದಾದ ಬೇರೆ ಮಲ್ಕೊಲಿಂದ ಅವು ಸಂದೀಪ್ ಕ್ಷೇತ್ರನ್ನೇ ಎಂತೂ ವಿಮಾನ ಉಂಟದರತ್ತೆ ಸೈಡ್ ಅಂದ್ ಐತ ಪೂರ ಒಂಚೂರು ಬಾಕಿಲ್ ಪೂರ ಓಪನ್ ಮಲ್ತೊಂಜಿ ರೋಡ್ ತರ್ಕಾರಿ ಮಾರಿ ಯಾವಂದೆ
ಮೊಗುಲ್ ಪುರ ಒಂಜೇ ಗ್ಯಾಂಗ್ ಎಕ್ಕಡೊಂದು ಜನ ಫೋನ್ ಮಾಡ್ತಿಂಡು ಈ ಜನ ಅಲ್ಲ ಒಂದು ತರಕಾರಿದನೇ ಗ್ಯಾಂಗ್ ಮೊಗುಲು ನನ್ನ ದುಂಬ ಅನ್ಪೇರು ಪಿರೋದ ಮೇಟ್ ಮೀನು ಮಾರ್ಲಿ ಎದುರ್ದ ಮೇಟ್ ತರಕಾರಿ ಮಾರ್ಲಿ ನಡುಟುದಲ್ಲ ಎತ್ತನ ಪಕ್ಕದಲ್ಲ ಒಂದು ಐಟಮ್ ಪಾಡ್ಲಿ ನನ್ನ ವಿಮಾನ ಉಂಡು ಪಾಡಿ ಗೂಡ್ಸ್ ಟೆಂಪ ಪಾಡಿ ನನ್ನೂರಿ ಫೋನ್ ಮಾಡ್ತೀನಿ ನಡುಟು ಒಂಜಿ ನಾಲ್ಕಲ್ಲ ಪತ್ತೆ ಮಲ್ಪಲೆ ಬಂದ್ಪೇರ ಅವೇ ಮಾಡಿ ಅವನ್ ಮಾನೆ ಎಂತ ಆನಿ ಬಸದ ದೊಂಪ ಪುರ ಪಡ್ಕೆ ಮಾಯ್ತದೆ ಅದ್ದೇ ಬೊಲೆ ಪದಾರತೆ ಅವೇನ್ ಮಾರೋಲಿ ಅಂತ ಬಸಲೆ ಪುರ ಉಂಡತೆ ನಮ್ಮಡ ಭಾರಿ ಉಪಕಾರ ವಸಂತಾರೆ ಒಂದೇನು ಒಂಜಿ ಅಂಕಲ್ ಒಂಜಿ ನೋಟ್ ಮಾಡ್ತೀವಂಬ ಆಂಡ ಮಾಡ್ಬೇ 2 ಜನ ಬಂದಿರ್ ತರಕಾರಿಗೆ ಲಾಸ್ಟ್ಗೆ ಜನ ಜಾಸ್ತಿ ಬಂದ್ಪೇರತ್ತೆ ಯಾನ್ ಅವೇನೆ ಪಾಡು ಅಭಿಜಿತ್ ಬಂದ್ರೆ ಬಜೆಂಟ್ ಹಾಕೋಡ್ಗೆ ಎಂಚ ಮಾಡದ ಭಜಂಟ ಗೊತ್ತು ಜಂಕಿ ಸಾರ್ಥಕಾಂಡ್ ಈರೋಜಿ ಬೆನ್ನಿದ ಏವನ್ಪಿನೇಗ ಸಾರ್ಥಕಾಂಡ್ ಇರೇ ಗೊತ್ತಾಂಡ್ ಅದು ಮೇ ಆರು ಪಣ್ಣ ಕರೆಕ್ಟ್ ಅಮ್ಮಿ ನುಂಗು ನಿಂಜಮ್ಮೆ ದುಂಬುಜ್ಜ ತಮ್ಮೆ ಬುಳಂದ ಬರ್ಸವರೊಂದುಂಡು ವಿಮಾನಗೂ ಬೆತೆ ನಮ್ಮ ಸುಧೀರ್ ಶೆಟ್ಟಿ ಮೋಸ್ಟ್ಲಿ ಅವ್ರ ಬ್ಯಾರಿಂಡ್ಗೆ ತಕ್ಕಲೆ ಪುರ ಇಂಚು ಬರ್ರೆ ಬರ ಬಂಗ ಒಂದುಂಡತ ನಮ್ಮ ವಿಮಾನ ಪಸಂಪೋಡ್ಗೇಡಿ ಮೇ ಮೂಲಲ್ಲಿ ಮೇ ಒಂಜಿ 15 ದಿನ ಕ್ವಾರಂಟೈನ್ ಆದಿ ಮೂಲ ಕುಲ್ದಿ ಬೇತೆ ವಿಮಾನ ಓಪನ್ ಆನೋಟ ಪೋಪು ಜಿಂದಿ ಬಂದು ಯಾನ್ ಎಂಕು ಬಿಟ್ರೆ ಬರ್ಪು ಜತೆ ಅರ್ಧ ಪಲ್ಲೆ ಜಡ್ಡೆ ಉಂಡು ಒಂದು ಬಾರಿ ಇಂಟ್ರೆಸ್ಟಿಂಗ್ ಉಂಡು ಸುಬ್ರಹ್ಮಣ್ಯ ಶೆಟ್ಟಿ ಬಂದು ಕೊರೋನಾದ ಪೇಷಂಟ್ಸ್ ಬರ ನಮ್ಮಲ್ಲಿ ಜಾಸ್ತಿ ಉಂಡತೆ ನಮ್ಮ ವಿಮಾನ ಕ್ವಾರಂಟೈನ್ ಮಲ್ಪೊಡ್ಗೆ ಕ್ವಾರಂಟೈನ್ ಸೆಂಟರ್ ಮಲ್ಪೊಡ್ಗೆ ಅಂದಿಂದಿ ಅವು ಬೆಸ್ಟ್ ಇದು ಕ್ವಾರಂಟೈನ್ ಬಾಂಡ ಮೇರೆ ನರ್ಸ್ ಮಲ್ಪೊಲ್ ಈ ಡಾಕ್ಟರ್ ಯಾನ್ ಡಾಕ್ಟರ್ ಯಾನ್ ಎದುರ್ದ ಸೀಟ್ ಉಡುಪ್ಪೆ ನನಗೆ ಅಂಚಿಂಚು ಕೊನಪ್ಪೆ ವಿಮಾನದ ಪೇಷಂಟ್ಗೆ ಸೆಕೆಂಡ್ ಇರ್ ಬಂದ್ಪಾರು ಸೆಕೆಂಡ್ ಫ್ಯಾನ್ ಬಾಂಡ್ ಬಿಡ್ತಿ ವಿಮಾನ ಅಂಚಿಂಚು ಕೊನಲ್ಲ ಆಗಲೇ ಗಾಲಿ ಹೊರಪಲಕ್ಕ ಅರ್ನಲ್ ಒಂಜಿ ಗೆತ್ತಂಗ ದೇಪನ್ನ ಒಂಜಿ 4 ಜನಕ್ಕೆ ಉಪಕಾರ ಹಾಕೊಂಡ ನಮ್ಮ ವಿಮಾನ ದಾನಿ ವಿಮಾನ ಉಂಡ ಮರಲಿ ಡ್ರೈವರ್ ಇರುಲ್ಲಾರ ಪಕ್ಕದ ಆತಿ ಅತ್ ಬೇತೆದಾಲ ನಮ್ಮಡೆ ಒಂಜಿ ದಾದಾಂಡಲ ಒಂಜಿ ಐಡಿಯಾ ಉಂಡು ಒಂಜಿ ದಾದಾಂಡಲ ಮಲ್ತಂಡೆಂಚ ಯಾನ್ ಎನ್ನುಂಡು ಬೇ ಎಂತೂ ಬಂದುಂಡತ ಇತ್ತೆ ಒಂಜಿ ವೇಳೆ ವಿಮಾನ ಬುಡಿಯರ್ಡ ನಮ್ಮ ಬೊಂಬೈ ಗುಜ್ಜೆ ಸಾಗಂಡೆಂಚ ಸಾಗವನೇರು ಒಂದು ಮಿನಿಟ್ ಸತ್ತೇನೆ ಗುಜ್ಜದ ಒಂಜಿ ಫೋನ್ ಬರೋದುಂಡು ಹಲೋ ನಮಸ್ಕಾರ ಏರ್ ಬಾತಿಯವರು ನಮಸ್ಕಾರ ಪಾಂಡ್ರಂಗ್ ಬಂದು ಓರು ಪಾಂಡ್ರಂಗ್ ಬಂದು ಹೊಸ ಬಿಟ್ಟಿಡ್ದು ಪಲ್ಲೆ ನಮಸ್ಕಾರ ದಾದ ಗೊತ್ತುಂಡೆ ಏನ ಗೊತ್ತುಂಡೆ ಒಂಜಿ ಐಡಿಯಾ ಉಂಡು ರೆಡ್ ಐಡಿಯಾ ಖಾಲಿ ಕೋರ್ದ ಬೇರೆ ಅಂತಂದ ಅವನ್ ನಿಕಲೆಗೆ ಲಾಕ್ ಡೌನ್ ಕೋರ್ದ ಬೇರೆ ಖಾಲಿ ವಾಟರ್ ಕೋರ್ ನೆಡಕೊಂಡು ಪಿನಿಕು ದೊರ್ಪುನ್ ಕೊರಪಿನ ಆತೆ ಐತಾರ ಮಾಡ್ತು ಉಲಯದಿ ಇಡತ್ತೆ ನನ್ನ ಒಂಜಿ ಉದಿಂಗೋಲು ಕೋರ್ದ ಬೇರೆ ಮಲ್ಪೋಲಿ ಮಲ್ಲಿಜಿ ಎಡ್ಡೆ ಕಾಮಲ್ಲಿ 200 300 ರೂಪಾಯಿ 100 ರೂಪಾಯಿ ಎಕ್ಸ್ಟ್ರಾ ಕೋರಿ ಒಂದು ಊರ್ದ ಕೋರಿ ಐತಿ ಅಂತ ಅವಳು ಒಂದು ಮಾಸದನ ಕಟ್ಟು ನಾನ ಅತ್ತನ್ನ ಮಾಸ ಕಟ್ಟದ ಏರುತ್ತೆ ಈ ಬಂದು ಗೇರ್ ಕಟ್ಟರೆ ನಾನು ಬರೀ ಅಲ್ಪ ಮೊಬೈಲ್ ಕಟ್ಟ ಒಂದು ತೂಕ ಈರು ಬಂದ ಕಮಿಷನ್ ಹೆಂಗ್ ಕೊರ್ಲಿ ಖಂಡಿತ ಈರೋಜಿ ಪಂಡರ ಕೋರಿದ ಬೇರ ಬಾರಿ ಎಡ್ಡೆ ಬೇರ ನಿಜವಾದ ಎಡ್ಡೆ ಬೇರ ಕೋರಿದ ಬೇರ ಎಡ್ಡೆ ಐತೊಟ್ಟು ಕುಂಜಿ 4 ರೊಟ್ಟಿಲ ಮಲ್ತಾಡ ರೊಟ್ಟಿ ಕೋರಿ ರೊಟ್ಟಿ ಒಟ್ಟು ಬೋಲಿ ಹೋಗ್ಕೊಂಡ ಅವಲ ಪನ್ಲಿ ಅವು ವಿಮಾನದ ಮಿತ್ರ ಬ್ಯಾಗ್ ದೀಪನುಂಡತಿ ಅವು ಖಾಲಿ ಉಂಟು ಅಲ್ಪ ಪಾರೋ ದೀವಲಿ ఆయన ఐడియాದಲ್ಲಿ ఆయన ಮಂಡ್ಯದಲ್ಲಿ ಅರ್ನ ವರ್ಕೌಟ್ ಎನ್ನೈತೆ ಅಂಚೆನೆ ಇರ್ನೊಟ್ಟು ಸೇರಿಬೇಕ ಎನ್ನ ಮಂಡ್ಯ ಅಂಚೆನೆ ಬಲ್ತೊಂದು ಎನ್ನು ಈತ ವಿಮಾನದ ಪೂರ ಮದತೆ ಕೊಟ್ಪಲ ಅಂದದ ಎಂಗಿತೆ ವಿಮಾನ ರಡ್ ರೆಕ್ಕೆ ಉಂಡು ಬುಂಡ ಬೆದ್ದಾಲ್ನೇ ಬಿಚ್ಚಿ ಆಯ್ ನಮ್ಮ ಅಂಚೆ ಸಟ್ಟನ ಅಂದಿ ಇದು ಯಾನ್ ಸೌಮ್ಯ ಅಂಚನ ಬಂದು ಮಲ್ತೇರು ಮೆಸೇಜ್ ಮಲ್ತೇರು ಆರ್ ಮನ್ಪಿನಿ ಏರ್ ಫ್ರೀ ಉಳ್ಳೇರತ ಅಂದೆ ಅರ್ನಿಲ ರಿಕ್ಷಾ ಉಂಡುಗೆ ಪೈಲಟ್ ದ ಬ್ಯಾರೇಜ್ ಆತ ರಿಕ್ಷಾ ಬಿಟ್ರೆ ಬರೋಡ್ಗೆ ಅವಡಲ್ ದೇವನ್ ಯಾನ್ ಆನೆ ಬಂತೆ ಯಾನ್ ಸುರುಟು ಫ್ಲೈಟ್ ಬಿಟ್ರೆ ಕಲ್ದಿನೇ ರಿಕ್ಷಾ ಬಿಡ್ಪಿನಿ ಆಯ್ ರಿಕ್ಷಾದ ಒಂಚೂರು ದೇವನ್ನಾಗ ಆಯ್ ಬತ್ತೀನಿ ಡೆಲ್ಲಿ ಹಿಡ್ದು ಬರ್ನಾಗ ರಿಕ್ಷಾದ ಏನ ರಿಕ್ಷಾ ಎಂಗ ರಿಕ್ಷಾದ ಪಾತ್ರ ಹಿಂಗ್ ಬೇಜಾರುಂಡ ಅಜಂತ ಬುರ್ತು ಕ್ವಾರಂಟೈನ್ ಮುಟ್ಟ ಬುರ್ತಿದ್ದೀರಿ ಎಡ್ಡೆ ಬೇಲ ಅವಲ ಮಲ್ಪುಗ ಯಾನುತ್ತೆ ಪಂಡೆ ಆ ಗುಜ್ಜದ ಬೇರ ಯಾನ್ ಮನ್ಪುಣ ಇತ್ತೆ ಎಂತೂ ಇತ್ತೆ ವಿಮಾನ ಒಂಜಿ ಪೋರ ಪುಂಟೆ ಜನಕ್ಕುಲ್ ಪೋಜಿಡ ಮಲ್ಲೆ ವಿಮಾನ ಫೋನ್ ಇಂಚ ಗುಜ್ಜ ಪಾಂಡು ವರ್ಪು ಜನಕ್ಕುಲ್ ಇಜ್ಜಡ ಆಗಲೇ ಮೂಲೆ ಫೋನ್ ಮಲ್ತಕೇನು ಬೊಂಬೈದಾಗ ನಿಗಲ ಏತ್ ಗುಜ್ಜೆ ಬೊಂಬೈ ಬೆಂಗಳೂರು ಪೂರ ಇತ್ತೆ ಊರ್ದಾಗಲು ಬೆಂಗಳೂರು ಆಗಲೆಲ್ಲ ಫೋನ್ ಮಲ್ಪ ನಿಗಲ ಏತ್ ಗುಜ್ಜೆ ನಮ್ಮನ್ನು ಬಲ್ಪುಂಡು ಆಗಲ ಇಲ್ಲ ಅಲ್ಪ ಕಂಡಿಡಿ
ಕಂಡಿಡ್ದು ಕೆಲವು ತಗುಲು ಈ ಕೊರೋನಾ ಬತ್ತಿ ಒಕ್ಕ ಕಂಡಿಡ್ಲ ಬಾಕಿಲ್ ದೆಪ್ಪುಜೆ ಯಾನ್ ಇವ ನೋಡಿ ಮತ್ತೆ ಗೋಪೆತ್ತೆ ಯಾನ್ ಪೋದು ಕಂಡಿದ ಬಾಕಿಲ್ ಟಕ್ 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 ಬೊಟ್ಟುದು ಕಂಡಿ ಬಾಕಿಲ್ ಓಪನ್ ಆಗ್ಬಿಡಿದೆ ವಿಮಾನ ಸೀದ ಹುಲೇ ಕೊನೊಂದು ಫ್ರಿಜ್ ಬಾಕಿಲ್ ಗೆತ್ತದು ಸೇಡಿ ಮಲ್ತದು ಪಚ್ಚಿರ್ಲಕ್ಕ ದುಲ ದೀದೆ ಬರ್ಪೆ ತುಲ ಉಪಕಾರ ಒಂದೊಂದು ಬಿಸ್ನೆಸ್ ವರ್ಕೌಟ್ ఓపుని అలక్క పో దాని బాగుంది ఎంగు గొత్తా దాని బాగుంది నీకు పోపుననే బంగ యాపయ్య పాలెద ఇడేకు పోదా బజ్జేకి ఎన్నే బుడియాన 5 ರೂಪಾಯಿ ಹೆಂಗ್ ಧೈರ್ಯ ಮಾಡ್ದ ಬೋಡಯ್ಯನ ಬೋಲೆಲ್ಲ ಬೈಪಾದ ಏನ ಬೋಲೆ ಬೇಪೋನಿ ಏನ ಬೋಲೆ ಬೇಪೋನು ಅದೇನು ವಿಮಾನ ಕಂಚಿಕರನೆ ಮಾರ ನಿಗ ಅಲ್ಪ ಅಲ್ಪ ಇಲ್ಲ ನೆಟ್ಟೆ ಪುರ ಫೋರೆವು ಆ ಜನ ಪಾತಿರ್ ನನ್ನ ಒಟ್ರಾಸಿ ಪಾತಿರ್ ನಿರಗಂಡ ಗೊತ್ತು ಇರು ಟಿಕ್ ಟಾಕ್ ಪುರ ಇತ್ತಿನಾರಂತ ನೀಡಲಿ ಅತಿ ಹಿಂಗೆ ಕೊಂಚ ನೋಡಿ ಟಿಕ್ ಟಾಕ್ ಅಲ್ಲ ಕಾಸ್ಮಿನ ಬರುವಂತನ ಟಿಕ್ ಟಾಕ್ ದಕುಲು ದಾಲೆ ಇಂಕ ಕಾಸು ಕೊರ್ತುಜೇರು ಆಂಡ ಏನ ಟಿಕ್ ಟಾಕ್ ವಿಡಿಯೋ ತಿನ್ನಕುಲು ಅಲ್ಪ ಅಲ್ಪ ಇಂಕ ರೀಚಾರ್ಜ್ ಮಲ್ತೊಂದಿತ್ತೇರು ಬೊಕ್ಕೊಂಚೂರು ಅಕೌಂಟ್ ಕಾಸ್ಲ ಪಾಡೊಂದಿತ್ತೇರು ಸೈಡ್ ಬಿಸ್ನೆಸ್ ನಡತೋ ನಿತ್ತನೆ ಐಕ್ಯ ಅಂಚಲ ಬುಲ್ಪು ನೀರತೆ ಆಂಡ ಪೂರ ಬಂದ ಫೋನ್ ಒಜ್ಜಿ ಇಚ್ಚಿ ಒಜ್ಜಿ ಹಾರ್ಟ್ ಅಟ್ಯಾಕ್ ಆಪಿನ ದುಂಬು 1 ಗಂಟೆ ದುಂಬಾಣಲ ಗೊತ್ತಾಪುಡು ಆಗಲ್ ಮೋಕುಲು ಪಾನಂದಿನ ಪೂರ ಬಂದ್ ಮಂಡೆ ಚಾಲ್ ಪೊಡ್ಚಿ ಅಂಚಿನ ಬಾರೆ ಕುರು ಬಾಕಿಲ್ ಓಪನ್ ಮಲ್ತು ಕುರು ಅಂತೀರಿ ಕೆಲವರು ಬರ್ತ ಇವ್ನು ಕುರು ಬಾಕಿಲ್ ನೀವು ಓಪನ್ ಮಲ್ತು ಕಿಂಜ ಬೇತದಲ್ಲ ನಮ್ಮ ಇಂಡಿಯಾದನೇ ಆ್ಯಪ್ ಇತ್ತಂಡ ರೊಪ್ಸು ಅವು ಉಂಡು ಅವನ್ ಡೌನ್ಲೋಡ್ ಮಾಡ್ತಾರೆ ನಾಳೆ ಸರಿದ ಅಂತಿನ ಜಕ್ಕಿದೇಗ ಮಾರೇರಿಗೆ ಆ ಜನ ಪನೊಂದುಂಡತ ಪೆನ್ಲಿ ಪುಷ್ಪ ಕರ್ಮ ಪುಷ್ಪ ಅವತ್ತಿ ನಾವು ಒಂದು ಸೆಂಟಿಮೀಟರ್ ಕೈದೆ ಕೊಡತಾವು ಸೆಂಟಿಮೀಟರ್ ಬಾರ್ದು ಕೈದೆ ಕೊತಾನ ಮತ್ತೆ ಅವು ಫೋನ ಸ್ಯಾನಿಟೈಸರ್ ಆಯ್ತು ಗಂಗಾರ ಕೂಟಿವರಿಗೆ ಅಂದ ಅವೇ ವಾಸನೆಗೆ ನಾನು ಹೆಂಗೆಲ್ಲ ಕಂಬಳದ ಬೋಜಿಲ್ಲ ಮುರನ್ ಕುಡು ತೋಟೋಡು ಬರ್ನಿ ಆಮೇಲೆ ಒಂಜರ ಬಾಟ್ಲಿ ಬರ್ತಾ ಸ್ಯಾನಿಟೈಸರ್ ಬರ್ನ್ಯ ಆಯ್ತು 12% ಗಂಗಾರಗೆ ನನ್ನ ಸ್ಯಾನಿಟೈಸರ್ದ ಸೇಲ್ ಉಂತಾರ ಇರ್ನಂಚಿತ್ ನಗಲ್ ಪರ್ರೆ ಸುರು ಮಲ್ತೇರಡ ಅವು ಕೈಗೆ ತಿಕ್ಕುಜ ಹೋಪುಣವು ನನ್ನ ಸದ್ಯ ನಮ್ಮ ಅವಿನೇ ನಮ್ಮ ಅಲ್ಲಿಡ್ ಮಲ್ಪು ಅಡೇಗೆ ಅರ್ಕ ನೀರು ಮುರ್ಕಾವಲಕ ಮಲ್ತಾನೆ ನಿಂಚ ಈರ ಅರ್ಕಣ್ಣೀರಿಲ್ಲ ಮುರ್ಕವಲ್ಲಿ ಅತಿರೆ ಗಂಗರಡೆ ಅವಡ ತಿರಿ ಗಂಗರನೆ ಬಾಲ್ದಿ ಬಾರ್ದ ಇಟ್ಟಿದ್ ಮುರ್ಕ ದೆತ್ತನದ ನೀರು ಇತ್ತು ಎಂಗು ಬೇತೆ ದಾಲ ಬೇರೆ ಗೊತ್ತು ಒಂದು ಅತ ದಾಲ ಉಂಡ ಮಾರ ಫೇಸ್ಬುಕ್ ದಾಲ ಉಂಡೆ ಮೇರೆ ಬೇತೆ ಗಣೇಶ್ ಪೂಜಾರಿ ಗಣೇಶ್ ಬೈಲೂರು ಒಂಜಿ ಎಡ್ಡೆ ಒಂಜಿ ಕೊಡ್ತೇರು ಏನಗೆ ಭಯಂಕರ ಡಿಮಾಂಡ್ ಉಂಡುಗೆ ಫ್ಲೈಟ್ ವೈನ್ ಶಾಪ್ ಮಲ್ಪುಡ್ಗೆ ಅರ್ನ ಕರೆಕ್ಟ್ ಅರ್ಥ ಲೈನ್ಸ್ ಎಲ್ಲ ಮಲ್ಪುಗ ಬಂತಿರ ಅರೆಗೆ ಮೋಸ್ಟ್ಲಿ ಅರೆಗೆ ಬೈಯಾಬೋದು ಪಾಡಿ ಬೊಕ್ಕ ಅಲ್ತಿ ಇಲ್ಲ ಬರ್ನಾಗ ಪೊಲೀಸ್ ತಗೊಲ್ ಪತ್ತಿರು ಇತ್ತೆ ಫ್ಲೈಟ್ನೇ ವೈನ್ ಶಾಪ್ ಮಲ್ತಿನಂದ ಅಂಡ ಇಲ್ಲಾಗೆ ಕೋನೋಲಿ ಇಲ್ಲ ಹಾಕೋನೋದು ಇಲ್ಲ ಅಲ್ಪ ಸೈಯ ಜಪಡದು ಇಲ್ಲ ಡ್ರಾಪ್ ಮಲ್ತು ಬರ್ತನ ಅನ್ನ ಕರೆಕ್ಟ್ ಐಡಿಯಾ ಕರೆಕ್ಟ್ ಉಂಟು ದೇನ ಪೊಲೀಸ್ ತಗೊಲ್ 12,000 ರೂಪಾಯಿ ಫೈನ್ ಪಾಡ್ಬೇಕು ಗಣೇಶರ ಇರ್ ಕರೆಕ್ಟ್ ಉಲ್ಲಾರ ಅಂಡ ಒಲ್ಪ ಅಂತ ಹೊಡುತ್ತ ಪಾಡ್ನಾಗಲೇನು ಪೂರ ನಮ್ಮ ಇಟ್ಟು ಅಗುಲ ಪಾಡ್ದು ಕಂಡಿಡ್ದಿದೆ ಇದೆ ಲಾಗಿರ್ಡ್ ಹೆಂಗೆ ಸಮಸ್ಯೆ ಬಗ ಬೆನ್ನಿದರ ಇಲ್ಲ ಬರ ದಪ್ಪನ ನಮ್ಮ ಕೊನದು ವೈನ್ ಶಾಪ್ ಅಂತ ದಕ್ಕರ ನಿಜ ವಿಮಾ ನೋಡಿ ಇರ್ನೆ ಅಂದ ಆಳ ಪಾತಿರ್ಜಿಲ್ದೆ ದೇವ ನೀರು ಒವೇನು ಕಂತನಿಲ್ಲ ಎನ್ನ ವಿಮಾನಲ್ಲ ಇರ್ನ ಬೆನ್ನಿಲ್ಲ ಅವೇನೇ ಪಾಡ್ದ ಚರ್ಮರ್ಲಕ್ಕ ಮುರಿತಂದು ಉಪ್ಪಾರ ಪಾತಿರ್ನ ಹಿಂಗೆ ಬೆಚ್ಚಾಪ ನೀಡ ಬೇತದಲ್ಲ ಇದ್ದ ಒಂಜಿ ಮಿನಿಟ್ ತುಲ್ಲ ಫೋನ್ ಮೊಗಲ್ ಡಂಜ ಹಲೋ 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 ಏರ್ ಬಾತೇರ್ನು ಒಲ್ತು ಬಾತೇರ್ನು ಎಂಕಲ್ ಕಟ್ಪಾಡಿರ್ದು ಭಾರತಿ ಒಂದು ಬಾತೇರ್ನು ಸಂಕ್ರೆಕ್ಕನ ಫ್ರೆಂಡ್ ಓರಮ್ಮ ಕಟ್ಪಾಡಿ ಉಡುಪಿ ಕಟ್ಪಾಡಿ ಏನ ಟಿಕ್ ಟಾಕ್ ಪಾರ್ಟ್ನರ್ ಟಿಕ್ಟಾಕ್ ಪಾರ್ಟ್ನರ್ ಒಂದೊಂದು ಏನಮ್ಮ ಈಗಿಂತ ಪೊಡ್ഞ്ഞೋ ಇರುತ್ತೆ ಇಂಕಲ್ಲ ಫಸ್ಟ್ ಫೋನ್ ಮಾಡ್ತೀನಿ ಪೊಡ್ഞ്ഞೋಡಿ ಇರ್ ಎಕ್ಕರ್ದು ಇಂಚಿ ಕಾತೊಂದಿಲ್ಲ ಮಾರ್ರೆ ಫೋನ್ ತಾಗೊಂಡಿಜ್ಜಿ ಇತ್ತೆ ಮೊಗುಲು ಎಕಾಡು ದಿಂಚನ ಮಂಡೆ ತಿನ್ನೊಂದುಲ್ಲೇರು ಒಂಜಿ ಬೆನ್ನಿದ ಬೇಲೆ ಬೊಡ್ತಿ ಬೇತೆದಲ್ಲತ್ತಂದು ಸುಲಾ ಬೊಡುತ್ತನು ಶಾರ್ಟ್ ಕಟ್ಟದ ಪನೊಂದುಲ್ಲೇರು ಆಯ್ತೊಟ್ಟಿಗೂ ಮ್ಯೂಸಿಕ್ ತರಲ ಬೈ ಈಗಲ್ಲ ಸಂಕ್ರೆಕ್ಕಲ್ಲಿರತ್ತೆ ಅಂದು ಎಡ್ಡ ಅಟಿಲ್ ಮಲ್ಪೇರ್ ಅಂಚದು ನಿಗಲೊಂದು ಕ್ಯಾಟ್ರಿಂಗ್ ವಾಡ್ನ ಎಡ್ಡ ಕ್ಯಾಟ್ರಿಂಗ್ ಲೈತೆ 30 ಜನರು ಜಾಸ್ತಿ ಮಲ್ಪರ ಇಜ್ಜತ್ತಮ್ಮ ಎರೆ ಮಾರ್ನು ಬಲ್ಲಿ ಅಂಚಿಂಚಿಕೊಂಡು ಮಾರ್ಲಿ ಎಂತ ಕ್ಯಾಟ್ರಿಂಗ್ ಮಲ್ಪೊಲಿದೆ ಕ್ಯಾಟ್ರಿಂಗ್ ಮಲ್ಪುಗ ಏನ್ ಆಟಿಲ್ ಸೋಕಾಪುಣಂದು ಈತ್ ವರ್ಷ ನಾನು ಬೇಲೆ ದೀತಿ ನೀರು ಗಂಜಿಗೆ ಉಪ್ಪು ಮಾತ್ರ ಬಾರ್ಸೋಕ್ ಮಾಡುವಳು ಆಯ್ತಾ ಗಂಜಿಗೆ ಉಪ್ಪು ಅದೇ
ಅದು ಗಂಜಿಗೆ ಉಪ್ಪು ಪಾಡ್ನ ಮಲ್ಲ ವಿಷಯನ ಮಾರೆ ಕೈ ತತ್ತದ್ಲ ಗಂಜಿಗೆ ಉಪ್ಪು ಬೂರು ಚಾಕ್ ನೀರು ಬಾರಿ ಬಾರಿ ಅತಿ ಚಾಕ್ ನೀರು ಏರ್ಲ ದೀವಲಿ ಮಾರೆ ಹಾಗೆ ಬೇತ ಐಟಮ್ ಪಾಡ್ನ ಎಡ್ಡೆ ಚಾ ಹಾಪುನು ಬೇತೆ ದಾಲ ಉಂಡಿರ್ನ ಆರು ಚಾಕ್ ನೀರು ಗಂಜಿಗೆ ಉಪ್ಪು ಪಾಡ್ನೆ ಬೋತಿರ ಅಂಚ ಬೇತೆ ದಾಂಡಲ ಒಂಜಿತ್ತೆ ಐಡಿಯಾ ತಂದ ಇಂಚ ನಮ್ಮಲ್ಲಿ ಫೇಸ್ಬುಕ್ ಹರಿಪ್ರಸಾದ್ ಜೀಪ್ ಅಂದ್ ಇಂಚ ನಮ್ಮ ಕಡಲ್ದ ಮಿತ್ತು ಇಂಚ ವಿಮಾನ ಕೊನೋಡ್ಗೆ ಆಪಿಲ್ ಡಿಪೆಟ್ ಗ್ಲಾಸ್ ದರ್ತದ ಗಾಳ ಪಾಡೋಡ್ಗೆ ಬೆಸ್ಟ್ ಬೆಸ್ಟ್ ಅರ್ನಂದಜಿನ ನೋಲ ಮಲ್ಲ ಮೀನು ನಮ್ಮನ್ನು ಒಯ್ತು ತಿರ್ತು ಪಾಡಾಡಂದು ಇದು ಈರು ಎಂಕಲೆಗೆ ಪಂದು ಮೀನಿಗೆ ಗಾಲ ಪಾಡ್ಪೋಣತ್ತು ಮೀನ್ಲೆಡಲ್ಲ ಬಂತಾರ ಅಗುಲ್ ಬರ್ಪೇರಿ ಪಾಡುವರು ಒಯ್ತು ತಿನ್ಲೆಂದು ಯಾನ್ ಎನ್ನು ಆರು ಪನ್ನೆಲ್ಲ ಸಮ ಎಂತು ನಮ್ಮನ ವಿಮಾನೋಡು ಲೈಟ್ ಬರೋಂಡು ಒಬ್ಬರು ಗುದ್ದಾರೆ ವಿಮಾನೋಡೆ ಪೋದು ನಮ್ಮಂಚ ಗುದ್ದುದು ಮಾಡ್ತ ರಾತ್ರಿಗೆ ಓಕೆ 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 ಮೂಸೆಲ್ಲ ಬೆಟ್ರಿ ವಿಮಾನದವ್ರಿಗಿಂಚ ಕಟ್ಟಗ ಬೊಕ್ಕ ಇಂಚ ನಾಡ್ದು ಪತ್ತನು ಗಾಲದ ಅವತ್ತಲ್ಲ ಒಂಜೆ ಕೊಂಜಿ ಅವ ಲಿಂಕ್ ಆಪಂತ ನಮ್ಮನ್ನ ಈರ ಲಿಂಕ್ ಮಲ್ಪನೈಟ್ ಈರು ಮಾತ್ರ ಭಯಂಕರ ಇರೇಗ ಮಾತ್ರ ಬೇಜಾಲ ಅದಿ ನಾನು ಮನ್ಪು ನೀರು ಅಲ್ಲ ಈರಿನ ಫ್ರೆಂಡ್ ಯಾರವ್ರಿ ಹಲೋ ನಮಸ್ಕಾರ ನಮಸ್ಕಾರ ಏರುಂದು ನಮಸ್ತೆ ಮಹೇಶ್ ಬಂದ್ ಓ ಒಲ್ತು ಬಾತೇರೊಂದುಲ್ಲಾರು ಮಟ್ಟಾರ್ ಹಿಡ್ದು ನಮಸ್ಕಾರ ಮಹೇಶರ ಮಟ್ಟಾರ್ ಪಲ್ಲೆ ಮಟ್ಟಾರ್ಡ್ ಒಂಜಿ ಕ್ಯಾಂಟೀನ್ ಇಜ್ಜಿ ಸಂದೀಪೇಡ್ ಒಂಜಿ ಕ್ಯಾಂಟೀನ್ ಮಲ್ತಂಡ ಅಂದ್ ಬೆನ್ನಿ ಬೆಂಡ್ರಿಗೆ ಏದುಂಪಿರತು ಒಂದಿಲ್ಲ ನನ್ನ ಕ್ಯಾಂಟೀನ್ ಮಲ್ತಾರೆ ನಿಗೆಲ್ಲ ಏತ್ ಐಟಮ್ ಮಲ್ತ ಬಾಡ್ರ ದಿನಕ್ಕೆ ಸಾಧಾರಣ ಒಂಜಿ ಕ್ಯಾಂಟೀನ್ ಒಂತ ಜನ ಬರ್ಪಿರತ್ತೆ ಬೆನ್ನಿ ಬೆಂದಾದ ಬಕಂತ ಚಾಪರ್ರೆ ಬರ್ಪಿರತ್ತೆ ಅತಿ ಅಲ್ಪ ಕ್ಯಾಂಟೀನ್ ಅವ ಕಲಿತ ಗೊತ್ತಿಗೆ ಅವ ಕಲಿತ ಗುತ್ತಿಗೆಲ್ಲ ಬಂದಾತಂಡೆ ಐಡ್ದು ಕ್ಯಾಂಟೀನ್ ಬೆಸ್ಟ್ ಅನ್ ಅಂದೆ ಇದಕ್ಕೆ ಅಟ್ಟಿಲಿಗೆ ಶಾಂಕ್ರಿ ಬತ್ತಂದ ಅವ ಸಾಂಕ್ರಿ ಲಾವ್ ಇಜ್ಜಿನ ಸಂದೀಪ್ ಮೇರ್ ಪ್ರಸನ್ನೇರ್ ಲಾವ್ ಅನ್ ಎಂಕಾಯ್ನಟ್ಟು ಬರ್ರಜ್ಜಿ ಮಾರ್ರೆ ಆಯ್ ಪೂರ ಉಲ್ಟನೆ ಓ ಬರಿಟ್ ಉಂತಿಯಡೆ ಯಾವ ಬಕ ಸಾಂಕ್ರಿ ಮಲ್ಪ ಇರತ್ತೆ ಎನ್ನಲೆ ಕೊಡು ಅರೆಗೆ ನಿರ್ನಿಮಿತ್ ಧೈರ್ಯ ಅರೆ ಸಾಂಕ್ರಿನ ಮಿತ್ ಫುಲ್ ಧೈರ್ಯ ಉಂಡರೆ ಆಡ್ ಇರ್ನಲೊಂಜಿ ಕ್ಯಾಂಟೀನ್ ಅವನಿ ನೋಟ್ ಮಲ್ಪಗ ಕ್ಯಾಂಟೀನ್ ಮಟ್ಟರ್ಡ್ ಕ್ಯಾಂಟೀನ್ ಪೈಲಟ್ನವರ ಕ್ಯಾಂಟೀನ್ ಅವು ಗೋಲಿ ಬಜಲ್ಲ ಮಲ್ಲ ಬಣ್ಣೆಲ್ಲ ದೀಯಾರಡ ಗೋಲಿ ಬಜಲ್ಲ ಇರು ಬಂದ್ಬರ ಹೆಂಗ್ ಗೊತ್ತ ಇರ್ನ ಮುಂಡೆಸ್ತವ್ ಲೈಡ್ ಬಲ್ತು ನಿತ್ತನ ಐಡಿಯಾ ಪದ್ಯ ನಮ್ಮಂಚಿ ಬರ್ತಾನ ಮಲ್ಲ ಇರ್ನ ಬಾರ್ ಬೇಪೋನ ಕಟಾರ ಉಂಡತಿ ಐಟಿ ಎಣ್ಣೆ ದೀದ್ ಯಾನ್ ಇಟ್ಟು ಪುರ ಬತ್ತದ ಮಿತ್ತು ಬೋಪೆ ಸುಯ್ಯ ಬರ್ಪುಂಡು ರಡ್ಡು ಬಿಡ್ಪುಂಡು ಗುಡಂಜಿ ರೌಂಡ್ ಸುಯ್ಯ ಬರ್ಪುಂಡು ಅಂಬಡ ಬಿಡ್ಪುಂಡು ಮಿತ್ತಿಡ್ದೆ ಬಿಡ್ಪುಂಡು ಈ ಅವು ಕಲಿತ ಬಂಡ ಕಲಿತ ಗುತ್ ಅವಲ ಬೆಸ್ಟ್ ಹೌಂಚ ದೀಪನ್ ನಮ್ಮ ವಿಮಾನ ಪ್ರೆಸ್ ಕಲಿಗೊರ್ಪು ನಮ್ಮ ಪ್ರೆಸ್ ರಪ್ಪ ವಿಮಾನೋಡೆ ಮಿತ್ತು ಬೋಪುನು ಮೂರು ಟಕ್ಕ ಬತ್ತು ಮೂರು ಕೊಟ್ಟು ಓಹೋ ಈರು ಒಂಜಿ ರಡ್ಡು ಬೇಲೆ ಗತ್ತು ಮಸ್ತ್ ಬೇಲೆ ರೆಡಿ ಮಾಡ್ತೀತಾರೆ ಅದು ಬೇತದಲ್ಲ ಐಡಿಯಾ ಅಂತ ಬನ್ನಿ ನಮ್ಮ ತುಳು ನಾಟಕದ ಅಭಿಮಾನಿ ಗ್ಯಾರಿ ಹಿಡ್ದು ಯಕ್ಷಿ ಶೆಟ್ಟಿ ಬಂದು ನಮ್ಮ 4 ಜನ ಒಟ್ಟು ಅದು ಬೊಂಡ ಮಾರೋಡ್ಗೆ ಉಂದಾಂಡ ಬೆಸ್ಟ್ ಏನು ಬೆಸ್ಟ್ ಇಂಬೇದಲ್ಲ ಬೇನೇನು ನಾಲ್ ಬೊಂಡ ಇಂಬೆ ಬರ್ಪೆ ಎರೆ ಮಾರ್ನು ಮಾರ ಲಾಭದ ಮೇಗಿ ಮೊಗಲೇ ರಚಂದ ಯಾನೇನು ಅಲ್ಪನು ಆವನ್ನ ಬಂಗ ಅದಿರು ಈರೈತ ಬಾವೆ ಅಂಡಲ್ಲ ಮಾರ್ಲಿ ಅದು ಬೊಂಡದ ಮಾರ್ನಾಂಡ ಆರು ಎಕ್ಸಿ ತೆರ್ನ ಕರೆಕ್ಟ್ ನಮ್ಮ ಬೊಂಡ ಮಾರ್ನಾಂಡ ಶಿವರಾತ್ರಿ ದಾನಿ 3 ದಿನ ಮಾರೋ ಬೊಕ್ಕ ದಿನ ನಮ್ಮ ವರ್ಕೌಟ್ ಇನ್ವೆಸ್ಟ್ಮೆಂಟ್ ಕಮ್ಮಿ ನಮ್ಮ ಓನರ್ ಕೊರ್ರೇಜ್ ನಮ್ಮನೆ ಮಲ್ತದ ನಮ್ಮನೆ ಮಾರ ಬೊಕ್ಕೊಂಜ ಐಡಿಯಾ ಎಲ್ಲ ಬತ್ತುಂಡು ಮೂಲ್ ಬರೋದುಂಟು ಮೂಲ್ ಭಯಂಕರ ಹಲೋ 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 ಈ ಟಿವಿದ ಒಂಚೂರು ಕಮ್ಮಿ ಅಲ್ಬೋದು ಟಿವಿ ಬಂದು ಅಲ್ಪ ಟಿವಿ ಕಮ್ಮಿ ಅಲ್ಬೋದು ವಾಲ್ಯೂಮ್ ಪಿಂಡಲ್ಲಿ ಟಿವಿ ಪಿಂಡಲ್ಲಿ ದಂಡ ಪೊಲ್ಲಿ ಉಂಡು ಹಲೋ ಹಲೋ ಏರ್ ಬಾತೇರ್ನು ಒಲ್ತು ಬಾತೇರ್ನು ಯಾನ್ ಆತ್ರಾಡಿ ಉದಯ್ ಬಾಂಬೆಡ್ದು ಪಾತೇರ್ ನಾನು ಆತ್ರಾಡಿ ಉದಯ್ ನಮಸ್ಕಾರ ಉದಯ ನಮಸ್ಕಾರ ಉಂದೇರು ಒಂದು ಯಾನ್ ಕಮಲ ಗೊತ್ತು ಪ್ರಸನ್ನ ಶೆಟ್ರು ಬಾತೇರ್ನು ಬಕ್ಕ ಎದುರು ಮನಿ ಪೂಜೆ ಪ್ರಸನ್ನ ಶೆಟ್ರು ಯಾನೇ ಬಾತೇರ್ನುಲ್ಲ ಪ್ರಸನ್ನ ಶೆಟ್ರ ನಮಸ್ಕಾರ ಇರ್ನ ಟಿವಿದ ವಾಲ್ಯೂಮ್ ಕಮ್ಮಿ ಅಲ್ಪಲೆ ಕೇನುಜಿ ಪಾತೇರ್ನ ಬೆಂಕಲು ಒಂಜಿ ಅರ್ಧ ಗಂಟೆ ದಿಂಚಿ ಚರ್ಚೆ ಮಾಡ್ತಂದ್ರು ಉದಾಹರಣೆ ಮುಗುಳುತ್ತೆ ಈ ಲಾಕ್ ಡೌನ್ ಅದು ಇತ್ತೆ ವಿಮಾನ ಅತ್ತೆ ಬಂದ್ ಆತದ ಬೇತದಲ್ಲ ಬೆನ್ನಿ ಬೆನ್ಪುರ ತಯಾರಿಜ್ಜರು ಅಂಚೆ ಬೇತದಲ್ಲ ಐಡಿಯಾ ಅತ್ತಂದು ಇರ್ಕೋರು ಪೈಲಟ್ ಸಂದೀಪೇರಿಗೆ
ನಮಸ್ಕಾರ ಅಣ್ಣ, ನಮಸ್ಕಾರ. ನಮಸ್ಕಾರ ನಮಸ್ಕಾರ. ಹಾ ಪ್ರಸನ್ನರೇ, ಓ ಈ ಸರ್ತಿ ಇರುದ ಒಂಜಿ ಹೆಲ್ಪ್ ಆವಡಿ ಎಂಕ್ ಏನ್ ಆವಡ್ ಬನ್ನಿ ಪನ್ನಗ ಇತ್ತ ಎಲ್ಲ ಇನ್ನ ಫ್ಲೈಟ್ ಎಲ್ಲ ನೀ ಒಂಜಿ ಟ್ರಿಪ್ ಬಾಂಬೆ ಬಿಡೋಲಿಯಾ ಪೋಲಿಯಾ ಆತ ಅರ್ನ ತೋಟಗೆ ಇತ ಅಂಜಿ ಇಂಜಿ ಬೋದ್ ಬತ್ಲಕ್ಕ ಬರಂದುಲ್ಲೆ ಬರ್ಪಿದಿಂಗಲ್ಲ ಜಂಗಲೆ ಕಂಗ್ ಎಣ್ಣೆ ಬಿಡ್ರಂಡು 15 ದಿನ ಎಣ್ಣೆ ಬಿಡ್ರಂಡು ಐಕ್ ಕಂಗ್ಲೆ ಗೊರ ಒಂದು ಎಣ್ಣೆ ಬಿಡ್ರಂಡು ಐದು ಬೊಕ್ಕ ವರ ನಮ್ಮ ಬೊಕ್ಕ ಮಂಗೇರ್ಲೈನ್ ಒಂಜಿ ಟ್ರಿಪ್ ಮಂಗೇರ್ಲೈನ್ ಬಿಡ್ತು ಬರ್ರಂಡು ಅದ ಅಂದ್ ಬೊಕ್ಕ ತೂಕ ಬೊಕ್ಕ ಅಷ್ಟೇ ಮಿದಾಂಟದ ಬಿಂತುಕ ಅವೇ ಪ್ರಸನ್ನರೇ ದೇಶದ ಆಲಜ್ಜಿಯ ಸುಮಿತ್ಗೆ ಒಂಜಿ ಪೊದು ತೂತೆ ಸುಮಿತ್ಗ್ ఆయన సుమిత్రంజి సందీప్ ಎಲ್ಲ ಸಂಕ್ರೀನ್ ಲೆಸೊಂದು ಒಂಜಿ ಟ್ರಿಪ್ ಬಾಂಬೆ ಎಲ್ಲ ಆಟಿಡ್ದು ಒಂಜಿ ಟ್ರಿಪ್ ಬಿಡೋಲಿ ಖಂಡಿತ ಒಂಜಿ ಎಡ್ಡೆ ಬೇಲೆ ಆಪುಂಡ ಒಂಜಿ ಗೆಲ್ಗೆ ಖಂಡಿತ ಸುಮಿತರೆ ಮದ್ಮೆ ಆಪುಂಡ ನೀರಿನ ಪೂರ ರೆಡಿ ಮಲ್ದಾರಂದ ಎಂಕುಲು ರೆಡಿ ಅಂಡ ಅದ ಮುಟ್ಟ ಮೇರ ವಿಮಾನ ಒರ್ಪಯರ್ಡ ಇಂಚನೆ ಅವು ಪಾಡು ಒಂದು ಪಾಡು ಪಂದು ವಿಮಾನ ಮೀನು ಕರೆಕ್ಟ್ ಮದ್ಮಾಲೇನು ಲೆತೋಪುನ ಸ್ಥಿತಿ ಇತ್ತುಂಡ ಯಾನ ಖಂಡಿತ ಬರ್ಪೆ ಸೆಂಟಿಮೀಟರ್ ದೆಕ್ಕದು ಅವಿ ವಿಮಾನ ಖಂಡಿತ ಅಲ್ಲ ಉದಾಹರಣ ಮೆರ್ನ ಸೈಡ್ ಹಿಡಿದು ವಿಮಾನ ಬೇತದಲ್ಲಂಡ ಬೇತೆ ಒಂಜಿ ಬಂಡ ಇತ್ತ ಮದ್ಮೆ ಪೂರ ಒಂಜಿ 50 ಜನ ಉಲಾಡೆ ಆಪಿನತೆ ಅಂದೆ ನಮ್ಮ ಫ್ಲೈಟ್ ಉಲಾಡಿ ಒಂಜಿ ಮದ್ಮೆ ಮಲ್ಪೊಡಿಗೆ ಬಾಡಿಗೆ ಕರೋಡಿಗೆ ಮದ್ಮೆ ಮಲ್ಪರೆ ಖಾಲಿ ಮದ್ಮೆನೆನಾ ಜಾತಿ ಬರೀತಾರೆ ಅತ್ ನಿಗುಲು ಒಂತೆ ಬರ್ತಂಡ ಎದುರಂತೆ ಜಾಗೊಂಡು ಒಂಜಿ ಮಂಚವು ಪಾಡ್ದು ಫಸ್ಟ್ ನೈಟ್ ಅರೇಂಜ್ಮೆಂಟ್ ಮಲ್ಪಲೆ ಅಂಚದಲ್ಲ ಪನ್ಪಾರ ಮಾರೆ ಊರಲ್ಲ ನಿಗುಲು ಐಟಮ್ ಎಂಕೇ ಪನೊಂದುಂಡು ಅಂಚಿಡ್ದು ಒಂಜಿ ಜನ ಎನ್ನುಂಡು ಇಂಚಿಡ್ದು ಒಂಜಿ ಜನ ಎನ್ನುಂಡು ಆ ಪೊರಂಜೋ ಬುಲ್ಪುಂಡು ಎಂಚಿನ ಕರ್ಮ ಅಂದ್ ಗೊತ್ತಾಗ್ಬಿಟ್ಟು ಇಡೆ ಅತಿ ಕೈದಕ್ಕರ ಒಂಜಿ ಹೋಗ್ಬಂಡ ನಮ್ಮ ಅವಳು ಒಂದಿಟ್ಟಿದ್ದೆ 5 ಜನಕ್ಕೆ ಅಲ್ಪ ನಮ್ಮ ತೆಕೂಡ ತೋಟ ಬುಡ್ಚಾಗುಲು ಕೇದಕ್ಕೆ ಬಿಡು ಕೈದಕ್ಕ ಇಜ್ಜಿಲ್ಲ ಬರೀ ಅವಿನಲ್ಪ ಏನು ಒಲ್ಪಲ್ಲ ಹುತ್ತದೆ ಐತಿನಲ್ಪ ಅಯ್ಯೋ ಜಂತ ವಯಸ್ಸಲ್ಲಿ ಇದೇವನ ಮಲ್ಲ ಹಾಲ್ ಬುರುಂಡದೆ ಅವಲ್ ಬುರ ಆಪುಜಿ ಈ 5 ಜಂತ ಅಲ್ಪ ಅಲ್ಪನೆ ಬೊಗಾನೆ ಪೂರ ಮದ್ಮೆ ಆಯ್ಬೊಕ್ಕ ಒಣಸ ಆಯ್ಬೊಕ್ಕ ಪೂರಗಲ್ ನಿಲ್ಲ ಬುಡ್ದು ಬರ್ಪೆ ರಿಕ್ಸಜ್ಜಿ ನಮ್ಮ ವಿಮಾನ ಮದ್ಮೆ ಒಟ್ಟು ಇಲ್ಲ ಬುಡ್ದು ಬರ್ಪು ತಾಂಬಲ ಸಹಿತ ಕೊರ್ದು ಅವೇ ಅದೇ ನಿನ್ನದಲ್ಲ ಬೇತ ಇಡಂಡ ಮರದಿ ಆನೆನ ಟಿಕ್ ಟಾಕ್ ಬಂದ ಟಿಕ್ ಟಾಕ್ ಡೇ ಅತಿ ಏನ ಗೊತ್ತುಂಡೆ ನಿಖಲ್ ಅಮ್ಮ ಸರ ಮಲ್ಪನ ಬುಡ್ಚಿ ಬೇಗೋಡು ವಿಮಾನ ಸ್ಟಾರ್ಟ್ ಆವು ನಿಖಲ್ ಪಾತ್ಯರ್ನ ತೂನಾಗ ನನ್ನದಾಲಿ ವಿಮಾನ ಸ್ಟಾರ್ಟ್ ಆಪುಜಿ ನನ ಏನ ಪನ್ಪಿಲ ಗುಲ್ಲರ್ ಬೇಗೋಡು ಸ್ಟಾರ್ಟ್ ಆವು ಅತ್ ಯಾನ್ ಪನಂದ್ಲೆ ಹತ್ತು ಮಾರ ಈ ಜನ ಸ್ಟಾರ್ಟ್ ಆವು ಅನ್ಕೊಂಡ್ ಮಾರ ಅಂತೆ ಸ್ಟಾರ್ಟ್ ಆಪು ನೀ ಜನ ಏನು ಒಟ್ಟು ಬರ್ಪುಂಡ ಈ ಜನಕ್ಕೆ ಧೈರ್ಯ ನೈಲಡ್ಗುಲ್ದೋತೆ ಈ ಜನ ಎನ್ನನ್ನು ಫೋರ್ಸ್ ಮಾಡ್ತಾರೆ ಬನ್ನಿ ಎಲ್ಲ ಬರ್ಪೆಂದು ಒಂಜಿ ಮಿನಿಟ್ ಒಂಜಿ ಐಡಿಯಾ ಬರೋದುಂಡು ಒಂದು ಎಡ್ಡೆಪ್ಪು ಹಲೋ ನಮಸ್ತೆ ಏರ್ ಪಾತಿಯರ್ನು ಒಲ್ತು ಪಾತಿಯರ್ನು ಸಚಿನ್ ಒಂದು ಬೆಂಗಳೂರ್ದು ನಮಸ್ಕಾರ ಸಚಿನ್ ನಮಸ್ಕಾರ ಕಮಲದವರೆಗೆ ನಮಸ್ಕಾರ ನಮ್ಮ ಒಂಜಿ ಎಂತೂ ಇತ್ತ ಒಂಜಿ ಮಾತಿರ್ಲ ಸ್ವದೇಶಿ ಇಂದು ಮಂತ ಒಂದುಲ್ಲೇರು ಎಂಚ ಸ್ವದೇಶಿ ಬೋರ್ಡ್ ಒಂದು ವಿದೇಶಿ ಬೋರ್ಡ್ ಚೀನ್ ನಮ್ಮ ಇಂಚ ಕಂಟ್ರಿ ಪೈಪ್ ಅದು ನೆಕ್ಸ್ಟ್ ಇಮಾನಡಿ ಜಪಡ ಎಂಚ ಪೈಪ್ ವಾರ್ದು ಈರೊಂಜಿ ಬೇಲೆ ಅಲ್ಪ್ಲೆ ಕಂಟ್ರಿ ಬೇಯ್ಪವನು ನೀರು ಬಂದ ನೀರು ಐಟ್ ಡೀಸೆಲ್ ಪೆಟ್ರೋಲ್ ಉಂಡು ಅನ್ ಬೇಯ್ಪವೆ ಈರ್ ಕಾಲು ಇಲ್ಲದ ಮಾಡ್ ಟ್ಯಾರಸ್ ಇಡಿ ನೀರು ಬಂದು ಗ್ಲಾಸ್ ತಿಂಡ ಯಾನ ವಿಮಾನ ನಡೆಗೆ ಕಂತ ದಂಗವ ಇಂಚ ಫಿಲ್ಟರ್ ಬಂದು ಈರೊಂಜಿ ಕಲ್ಲಡು 100 ರೂಪಾಯಿ ದಾಕ್ಕೊಂಚ ಟಕ್ ಅಂದ್ ಟಕ್ಕ ಬತ್ತನು ಈರ್ ಆಚ್ ಪಂಡ ನಾಚ್ ಪದಂಗ ಎಂತೂ ಕೇಸ್ ಆಪುಜಿ ಸ್ವದೇಶಿಂದುಂಡೆ ಕೇಸ್ ಅಂಡ್ ಈರುಲ್ಲಾರು ಯಾನ್ ಮಿತ್ತುಗೊಳಪುನು ಓಡ ಬತ್ತುವೆರು ಎಡ್ಡೆ ಬೊಕೊಂದೆ ಒಂಜಿ ವೇಳೆ ಪೊಲೀಸ್ ತಗೊಂಡು ಗಿರ್ತಕೊಂಡು ಪೊಲೀಸ್ ತಗೊಳ್ಳ ಏನು ಗೊತ್ತೇ ಪೊಲೀಸ್ ತಗೊಳ್ಳ ರಪ್ಪ ಬತ್ತಾರ ಬುಜ್ಜಿ ಹೆಂಗ್ ನಮ್ಮ ಊರ್ದ ಪೊಲೀಸ್ ವಿಮಾನ ಹೆಜ್ಜಿ ವಿಮಾನ ಹೆಜ್ಜಿ ನಮ್ಮಡ ಪೊಲೀಸ್ ಹಾಕ್ಲಿಡ ಒಂಜಿ ರಡ್ಡು ತಿಂಗಳು ಫಿರಮನ್ ಪಡ ಏತು ಗೋಂ ಕುತ್ತನು ಮಾರ ಗೋಂ ಕುಂದಿದ್ ಬೇಯ್ಪದಲ್ಲ ಸ್ವದೇಶಿ ಗಿತ್ತೆ ಎಡ್ಡಂದು ಮಾತಿರ್ಲ ಇಕ್ಕೆ ಇನ್ನೆಂದು ಅಂತ ಬ್ಯಾಂಗ್ಳೂರ್ದು ಯುಆರ್ಎಲ್ ಒಂತೆ ಬೆಲ್ಲ ಎಲ್ಲ ಬೇಕಂತೆ ದ್ರಾಕ್ಷಿ ಎಲ್ಲ ಗಡಬುಡ್ಲೆ ಆಪುಂಡು ದುಂಬು ಬೈಪಾದ ಮಿನಿ ಅಭ್ಯಾಸ ಉಂಡ ಇಚ್ಚಿದಾನಿ ಬನ್ನ ಎಂಕಿ ಈ ನಮನ ನಿಖಲ್ನ ಐಡಿಯಾ ತುನ್ನಾಗ ಎನ್ನಲಂಜಿ ಪಿದಾಗ್ನಿ ಎಡ್ಡೆ ವಿಷಯ ಒಂದು ಮಂಡೆ ಪೋತು ಜಿಂದು ಸ್ವದೇಶಿ ಎಡ್ಡೆ ಲಾಭಂಡಿಗೆ ಇತ್ತೆ
ಐಟೆ ಲಾಭ ಉಂಡು ಅದೇ ಲಾಭ ಉಂಟು ಗೆಟ್ಟು ಅದೇ ಬೊಕ ಬೇಪವನ ಮಲ್ಲ ವಿಷಯ ಐತೆ ಇಲ್ಲ ಮತ್ತೆ ಅಡಿಗೆ ಮೇರ್ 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 ಬೋಲೆ ಮೇರ್ ಬೇಲೆ ಬೋಲೆ ಪುರ ಬೇಪವನ ಬಾರಿ ಎಕ್ಸ್ಪರ್ಟ್ ಸರ್ ಆರು ಬೈಪಾರಂದು ಇಪ್ಪಡು ಆರು ಬೈಪಾರಂದು ಇಪ್ಪಡು ಬರೀಟ್ ಬೈಪಾರಂದು ಇಪ್ಪಡು ಕನಕ ಸೂವಾಡನ್ನು ಬೈಪಾರಂದು ಇಪ್ಪುಡು ನೋಟ್ ಮಲ್ಪ ಇಲ್ಲಲ್ಪ ಇರ್ನ ಇಲ್ಲೆಲ್ಲ ಕ್ವಾರ್ಟರ್ ಬಾಟ್ಲಿ ಬಿಯರ್ ಬಾಟ್ಲಿ ದಾದೆತ್ತನೆಲ್ಲ ಪೆಜ್ಜಿದ ಗೋನ್ ಹಿಡ್ದಿಲೆ ಎಲ್ಲ ಪೈಪುಡೆ ಚಪ್ಪಡ ಸಂದೀಪಣ್ಣ ಪೈಪುಡೆ ಚಪ್ಪಡ ಒಂಜಿ ಫಿಲ್ಟರ್ ದಾಸ ಬುಕ್ ಅಂದ್ ಬೂರ್ನದಿ ಇಜ್ಜಿಡ ಇರ್ ಮಾಡಿಡ್ ಭಜ ಬಾರ್ದು ಮರಂಕೆನೆ ಜಪ್ಪಲಿ ಆ ಬಾಯಿಗೆ ಜಪ್ಪಡವನ್ ಲೋಟ ದೀಪೇರು ಬಾಯಿಗೆ ಏನ್ ಜಪ್ಪಡಾವ ಕೂಡ ಉಪ್ಪಡ್ಲ ಸಿಡ್ವೆ ಆಚೆ ಆಚೆ ಬೊಕ ಎಂತೋ ಸರ ತನ್ನ ಫ್ರೀ ಇಲ್ಲೇರು ವಿಮಾನ ಬಂದಾಗ ಅಡೇಗೆ ಒಂಜಿಂದು ಪಾಡೊಂದು ಬರ್ತದೆ ಲಾಸ್ಟ್ ಪರ್ದೆ ಬಕ್ಕ ಇಂಚಲ ಎಂಕುಲೆ ಮಲ್ಪೋಡ ಪ್ರಶಾಂತ್ ಗೊತ್ತುಂಡು ಪ್ರಶಾಂತ್ ಏರ್ ಬಂದ್ಪಿನಾರು ಬೈಪಾರ ಬಾರಿ ಫೇಮಸ್ ಗ್ಯಾರ ಆರ್ ಪುಣ್ಯಾದಿಪ್ಪರು ನಾನೊಂದು ಎಡ್ಡೆ ಬರ್ತೇನೆ ದೇಶ ಭಕ್ತಿದ ನಮ್ಮ ವಿಮಾನ ಫ್ರೀ ಉಂಡತೆ ಚೀನೋ ಹೋದ್ರಡ್ಡು ಬಾಂಬ್ ಪಡೆದು ಬರೋಡಿಗೆ ಮರ ಎನ್ನ ಬೆನ್ನಿನ್ನು ಮರ ಎನ್ನ ಬೆನ್ನಿ ಮುಗಿದ್ರಿ ಮರ ಎನ್ನ ದತ್ತು ದಾತ್ಜಿ ಹೆಂಗ ಯಾನ್ ರೆಡಿ ಇಲ್ಲ ಮೇರ್ ಯಾನ್ ಬುಡ್ಪೆ ಮೇರ್ ಬರ್ಪೆರಡ ಬೋದು ಬಾರ್ದು ಬರ್ಪುನಿ ಎನ್ನೈತೆ ವರ ಎನ್ನೈತೆ ಪೂರವರ ಕಂಗ ಬರ ಎಣ್ಣೆ ಉಡುವರ ಗೊಬ್ಬರ ಬರ ಬಾರ್ದು ಅದೇ ಅದ ಮಟ್ಟ ಉಂತೆ ರಾಗುಲು ಚೀನಾದಾಗುಲು ಬೆನ್ನಿ ಮುಗ್ಗ ನೋಟ ಉಂತೆರ್ಗೇನ ಪಂಡ್ರಾಬುಜಿ ಮೇರಡ ಕಮೆಂಟ್ ಪಾಡ್ದಿನ ಹರಿಪ್ರಸಾದ್ ಜೀಟಗೆ ನೋಡು ದೇಶಗೋಸ್ಕರ ಒಂದು ಇಂಚಿಂದ ಒರ್ಪುಣ ನನ್ನ ಯಾನು ನಾನು ಕಾಣ ಪುಡುವೆ ಅದು ಎನನ್ ಕಡಪುಣ್ಣು ನೀರಿನ ಕಡಪುಣ್ಣು ಎನನ್ ಯಾನ್ ಪೋಪ ಹೆಂಗ್ ಗೊತ್ತುಂಡು ಹೆಂಗ್ ಬಾಂಬ್ ಕೊರ್ಲಿ ಮಗ ಇರ್ಬಲ್ಲ ಯಾತೆ ಯಾನ್ ಇನ್ನೂ ತುಲಾ ಇದೆ ಈ ಪುದರ್ ಹರಿಪ್ರಸಾದ್ ತುಳು ಸಾಯಂಕಾಲ ಒಂದೊಂದು ಐಡಿಯಲ್ ತುಲ ಒರಿ ಕಲಿತ ಗೊತ್ತಿಗೆ ಒರಿ ಕಂಟ್ರಿ ಪೇಪರ್ ಬಂಡಿ ಮದ್ಮೆದ ವಾಲ್ ಪೂರೈಕ ಲಿಂಕ್ ಉಂಡು ತುಲ ನಮ್ಮ ಐಟೆ ಕ್ಯಾಬಿನ್ ಮಲ್ತಂದಲ್ಲ ನಮ್ಮ ಬಜಾರ್ ಲಕ್ಕ ಮಲ್ಲ ಒಂಜಿ ಅದೇ ಅದೇ ಅದ ಕುಡಂಜಿ ಬರ್ತೇನೆ ಕುಡಂಜಿ ಐಡಿಯಾ ತುಲೆ ಹಲೋ ನಮಸ್ಕಾರ ಏರು ಒಲ್ತು ಬಾತೇರ್ನು ಯಾನು ಪ್ರವೀಣ್ ಕುಮಾರ್ ಬಂದು ಕೋಡಿಕಲ್ಲು ಬಾತೇರ್ನು ನಮಸ್ಕಾರ ಸಂದೀಪ್ ಶೆಟ್ರಿಗೆ ನಮಸ್ಕಾರ ಬನ್ಲೆ ಇನ್ನೊಂದು ಎಡ್ಡೆ ಐದು ಉಂಡಿ ನಮ್ಮ ಬಾಯ್ಲರ್ ಕೋಡಿಗೂ ಪೇಂಟ್ ಹಾಕಡೆಂಚ ಪೇಂಟ್ ಹಾಕದು ಊರ್ದ ಕೋರಿ ಒಂದು ಮಾರ್ಗ ನುಂಗುಡು ಅರ ಸಂಕ್ರಿ ಮೇಡಮ್ ಕಾಲಿ ಗಾಳಿ ಮಾಡಿ ಎಡೆಯಾವು ನುಂಗುನತೆ ಮತ್ತೆ ಪೂರ ಫ್ಲೈಟ್ ಕಟ್ಟೋಲಿ ಉಲೈ ವಿಮಾನದ ಲೈ ಅರೆನ್ ಮಧ್ಯಾಹ್ನ ಅರೆನ್ ಗಿಲ್ರಾಜ ಕೋರಿಂದೆ ಬಂದಿರದು ಪೇಂಟ್ ಆಂಡ ಒಂಜಿ ಇರ್ನ ಐಡಿಯಾ ಉಂಡತೆ ಅರೆಗೊಲ್ಲಗ ಬಾರಿ ಎಡ್ಡೆ ಆತಿತ್ತು ಮರಿಯಲ್ಲ ಪೇಂಟ್ ಪೋಪುನ ಆಯಿಲ್ ಪೇಂಟ್ ಯಾನ್ ಬಂದು ಬಂದ ಬರ್ಸ ಬರಪನೆ ಗುರ ಕಟ್ಟೋದು ವಿಮಾನ ಫ್ರೀ ಉಂಡತ ಕಟ್ಟದು ಬಾಡಲಿ ಕೋರಿದೇನು ಪೂರ ಪೇಂಟ್ ಹಾಕದು ರಪ್ಪ ಕೊನೋ ಕಟ್ಟಬಿಡೋಡು ರಪ್ಪಗೊಂದು ಕಟ್ಟದು ಬಿಡೋಡು ಖಾಲಿ ಉದಯ ಅಂತ ಒಂದು ಮೇರೆ ಗಾಳಿ ಬಾಡೋಡಿ ನಮ್ಮ ಸಂಕ್ರಿ ಮೇಡಮ್ ಪ್ರಸನ್ನ ಶೆಟ್ರ್ ಹಾಕ್ಯಾರ ಸಂದೀಪ್ ಶೆಟ್ರ್ ಗಾಳಿ ಬಾಡು ಅಂಚೆ ಮೊತ್ತ ನಮ್ಮ ನಾಲ್ಕು ನಿಲ್ಲ ಅದು ಸರಿ ಆಪುನ್ ಅಂಚೆ ಕುಡಿದ್ರೆ ಎಲ್ಲ ಅರ್ಥ ಇರ್ನ ಬಕ್ಕ ಒಂಜಿ ಐಡಿಯಾ ಎಲ್ಲ ಬೆಸ್ಟ್ ಉಂಡು ದೇವನಗೈತೆ ನಮ್ಮ ಬೊಲ್ದು ಕೋರಿನಿ ಇನಿ ಓ ರಂಗ್ ಇನಿ ಓ ತಿಥಿ ತೂದ ಐಕ್ ಬೋಡೇನೆ ಪೇಂಟ್ ಹಾಕು ಕಾವ್ಯಾಂಡ ಕಾವ್ಯ ಕೆಮ್ಮೈರೆ ಕಡ್ಲೆ ಮೈಪೆ ಉರಿ ಬೊಕೊಂಜಿ ಊರ್ದ ನಂಬುಜೀರ್ ಕೆಲ್ನೆ ತಿಳಿ ಕೆಲ ರೀನ ಬಣ್ಣಗ ಊರ್ದ ಕೋರಿ ಬಂದು ನಂಬುಜೀರ್ ನಮ್ಮ ಈ ನಾಲ್ಕು ನಮ್ಮ ತೊಲ್ಲುದ ಐಕ್ ಪೇಂಟ್ ಹಾಕೊಂಡು ಕೋರಿ ತೊಲ್ಲುದ ಪೇಂಟ್ ಹಾಕರೆ ನಮ್ಮ ಅಷ್ಟೇ ಮೀ ಪಿಲಿ ಬಾಡ್ನೆ ನೀನು ಕೋರಿ ಪಿಲಿ ಬಾಡುನ ಬರ್ಚಿ ಮಸ್ತ್ ಉಪಕಾರ ಇರ್ನಲ್ಲೊಂಜಿ ಅಂಕುಲು ನೋಟು ಮಲ್ತ ನಮ್ಮ ಎಕಡದ ಊರ್ದ ಕೋರಿ ಒಂಜಿ ಇದೊಂದು ಪಾರದೀಪುನ ಒಂತೆ ಪೇಂಟ್ ದ ಡಬ್ಬಿಲ್ಲ ನಮ್ಮ ತೆತ್ತಿಗೆ ಪೇಂಟ್ ಕೊರ್ನ ಇಂಚ ತೆತ್ತಿಗ್ಲ ಪೇಂಟ್ ಹಾಕಗ ಆ ಕಿಂಜಿಲೆಗೆ ನೆಟಪುರ ಪುಟಿ ಬಗ್ಗೆ ಇಂಜಿ ಮಂದ ಅಲ್ಪಲ್ಲ ಪೇಂಟ್ ಹಾಕ ಈ ಐತ ಮಂಡೆ ಚಾಲ್ ಬೋಡ್ ಭಯಂಕರ ನಿತಿನ್ ಶೆಟ್ಟಿ ಬಂದು ಬಾರಿ ಎಡ್ಡ ಐಡಿಯಾ ಕೊರಿಯರೆ ಚಾ ಬರೋಡ್ಗೆ ನಮ್ಮ ನಿಜವಾದ ಚಾ ಒಂಜಿಗಲ್ಗೆ ಆವಡ್ ನಿಗುಲತ್ತ ತೂಂದು ಒಂತೆ ಪೊರ್ತರು ಒಂಜಿ ಎಂಗುಳು ಚಾ ಪಾರ್ದು ಬರ್ಪ ಅತಿ ಓ ಏನ ಚಾ ಪಾರ್ಪಿನಿ ಅದು ಮೊಗಲ್ ನೊಟ್ಟು ಗಂಗ ಚಾ ಪರ್ರಲ್ಲ ಆಪುಜಿ ನೆಕ್ಕುಲ್ ಚಾನ್ಲ ಅರ್ಥ ಕೊರ್ಪುಜೇರು ಈ ಮಾಸ್ಕ್ ಮಾರ್ದು ಮಾಸ್ಕ್ ಮಿತಿ ಚಾ ಪರೋಡ್ಗೆ ಚಾ ಉಲಾಯ್ ಪೋಪುನ್ಗೆ ಪೊಡಿ ಬಿದೆ ಉಂತುನ್ಗೆ ಕೊರೋನಾದ ಅಂಚಿನ ಮಾರ ಏನೇ ಅಂತೀನಿ ಒಂತೆ ಪೊರ್ತರು ಬರೋದಿಲ್ಲ ಅದ ಮುಟ್ಟು ಒಂಚೂರು ಒಂಜಿ ಚಾ ಬರ್ದು ಬರ್
ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ, ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ, ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.